ಸೊಲ್ಮೆಲು ಓ ಅಯ್ಯಂದಲನಾದೇರ ಬೊರಿಗಿಂಡೆದ ಪಾಕೆ ನೋಡೆ ಮುಲ್ಕಿ ಮೂಜಿ ನಾಡುಳ್ಳೇರು ಇರುವೆರು ಇನೆ ಉಳ್ಳ ಬಾರಗೇರವುಲು ತಿಬಾರ ಗುತ್ತುಡು ತಿಮ್ಮಧಿಕಾರಿಲು ತಾಂಗಡಿ ಬರಿಕೆಡು ದುಗ್ಗಣ್ಣ ಕಾವೇರು ಇರುವೈಲ ದೇವೇರೆ ತಲೋಕು ಪಂತೆರು ಪರಕೆ ಕಟದೇರು ಮುಡಿಪು ಪನ್ಪುಂಡು ಏ ಸೊಲ್ಮೇಲು ತುಳುನಾಡದ ದೈವ ಕ್ಷೇತ್ರಲೆಡು ತಿಬಾರಿಗೆ ಸುರುತ್ತ ಮನೆ ದಾಯದೀತೇರು ಎಂದು ಕೇಂಡ ತಿಬಾರದ ಮಣ್ಣು ತಿಬಾರದ ನೀರು ಅವು ಅಮೃತದ ಶಕ್ತಿನ ನಂಗೆ ಆರೋಗ್ಯಗೂ ಕೊಡ್ತೀನ ಆತ ಮಾತ್ರ ಪುರಾಣ ಜನಪದ ಬೊಕ್ಕ ಚರಿತ್ರೆದ ಆಯೋಡು ತುಣು ಅಂಡ ದೈವ ಚರಿತ್ರೆಗೆ ತುಳುನಾಡು ತಿಬಾರಿಗೆ ಇತ್ತಿನಂಚಿನ ಒಂಜಿ ಮಲ್ಲ ಮನೆ ಬೇತೆ ಒಯ್ಕಲ ಇಜ್ಜಿ ಇಂದು ಪನ್ಪಿನೆಕ್ ರಡ್ಡು ಪಾತೆರ ಇಜ್ಜಿ ದಾಯಗಿಂದು ಪನ್ನಾಗ ಒಂಜಿ ಪಾತೆರನೇ ತುಳುನಾಡುಂಡು ಕಟಿಲಿಗೆ ಪೋಯಿ ಆಟ ತುವರೆ ತಿಬರಿಗೆ ಪೋಯಿ ಕೋಲ ತುವರೆ ಅಂದು ತಿಗಲೆತ್ತಿನಾಯಗ ತಿಬಾರು ಪನ್ಪಿನಂಚಿನ ಆ ಒಂಜಿ ನುಡಿ ಬೈದನು ಅಂಡ ಗಾದೆ ಬೈದನು ಅಂಡ ಆ ತಿಬಾರದ ಕೊಡಮಂದಾಯನ ನಿಲೆಟ್ಟು ಆಪಿನಂಚಿನ ಆ ನೇಮದ ಪುರ್ತುಡೋ ಎಲುಬಲೆ ನುರಿವು ನಂಚಿನ ಜನಮಾನಿ ಸೇರಿದೆ ಕಾರಡು ದೊಂಕುದು ಪುಡಿಯಾಪಿನಂಚಿನ ಸ್ಥಿತಿ ಅಲ್ಪ ಬರ್ಪುಣು ಅಂದಾನಗ ದಾಯಗಂಚಾಪುಣು ಅಲ್ಪದ ಕಲೆ ನಿಲೆ ಎಂಚಿನ ಕಲೆ ಕಾರ್ಣಿಕದಾದ ತಿಬಾರ ಗುತ್ತುದ ವಿಶೇಷದಾದ ತಿಬಾರಡು ಇನಿಕ್ ಆವೊಂದು ಪುನಂಚಿನ ಆ ಬದಲಾವಣೆಲು ಎಂಚಿನ ಅಲ್ತ ಪಟ್ಟ ಪರಕೆದ ಕಥೆಕ್ಕುಲು ಎಂಚಿನ ಪನ್ಪಿನೇನು ಇನಿತ್ತ ಪಟ್ಟಾಂಗದ ಕಟ್ಟೆಡು ನಿಕುಲು ಕೇನರೆ ಉಲ್ಲಾರು ಲೆಪ್ಪು ಕೊರ್ಲೆ ಪಟ್ಟಾಂಗ ಪಾಡ್ಲೆ ನಮ್ಮ ಟಿವಿದ ಪಟ್ಟಾಂಗದ ಕಟ್ಟೆಡು ಎಂಕುಲು ಒಂಜಿ 10 ಸರ್ತಿ ತಿಬಾರದ ವಿಷಯ ಪಾತಿರ್ದುಪ್ಪು ಅಂಡ ಇನಿತ್ತ ದಿನತ್ತ ಇನಿ ತಿಬಾರಡು ಇತ್ತೆ ನನ್ನ ಒಂತೆ ಪೊರ್ತುಡು ಕೊಡಿಯೇರು ನಂಚಿನ ಪೊರ್ತು ದೈವಲೆಗೆ ನೇಮದ ಅಟ್ಟನೆ ಆವೊಂದುಂಡು ಎಲ್ಲೆದ ದಿನ ತಿಬಾರದ ನೇಮ ಕೊಡಮಂದಾಯನ ನೇಮ ನಡಪರೆ ಉಂಡು ಮಲ್ಲ ಸಾರ ಸಾರ ಜನಕ್ಕೂ ಲಕ್ಷ ಲಕ್ಷ ಜನಕ್ಕೂ ಅಲ್ಪ ಅನ್ನ ಸಂತರ್ಪಣೆ ಆವರೆ ಉಂಡು ಎತೋ ಲಕ್ಷ ಜನ ಬತದು ತಿಬಾರದ ಆ ತೀಪೆ ಅಮೃತ ತೀರ್ಥನು ಕೊನೋಪೆರು ಅಂಚಿತ್ತಿನ ಆ ಮಣ್ಣು ಮರ್ದು ಆತಿನಂಚಿನ ತಿಬಾರದ ಆ ಕ್ಷೇತ್ರಗೂ ಸಂದಿನಂಚಿನ ರಡ್ಡು ಜನ ಆ ಗಟ್ಟಿ ಮುಟ್ಟುದ ಲಟ್ಟ ಜವನಿರು ತಿಬಾರದ ಬ್ರಹ್ಮ ಕುಂಭಾಭಿಷೇಕದ ಪೊರ್ತುಡು ಐದು ದುಂಬು ಆತಿನಂಚಿನ ಬ್ರಹ್ಮ ಕಲಶದ ಪೊರ್ತುಲೆಡೆ ಬೆಂದು ಬೆಂದದು ಅಕುಲು ತನನು ತಾನು ಆ ಮಣ್ಣಿಗೆ ಅರ್ಪಣೆ ಮಲ್ತೊಂದಿನ ಕುಲು ಒಂಜಿ ಅಲ್ತ ಮುಕ್ತೇಸರೆ ಆಯಿನಂಚಿನ ಮಧುಕರ ಅಮೀನ್ರು ಅಡ್ವೊಕೇಟ್ ಮಧುಕರ ಅಮೀನ್ರು ನಮ್ಮೊಟ್ಟುಗುಲ್ಲೇರು ಬಲತ್ತ ಮೇಟೆ ಅಂಚೆನೆ ದತ್ತ ಮೇಟಿ ಇತ್ತಿನಾರು ತಿಬಾರಿಗೆ ಸಂದಿನಂಚಿನ ಬ್ರಹ್ಮ ವಂಶದ ರಡ್ಡನೆ ಮನೆತನದಾರು ಪ್ರದ್ಯುಮ್ನ ರಾವ್ ಮರಣಿದ ಕುಂಭಾಭಿಷೇಕದ ಪೊರ್ತುಡು ಐತ ನೇತೃತ್ವನುದೆ ತೊಂದು ಅವೇನು ಭಾರೀ ಪೊರ್ಲು ನಡಪಾದು ಕೊರ್ತಿನಂಚಿನ ಆ ಜವನೇ ಪ್ರದ್ಯುಮ್ನ ರಾವ್ ನಮ್ಮೊಟ್ಟುಗುಲ್ಲೇರು ಆ ಇರುವೆರೇನ ಇನಿತ್ತ ಪಾತೆರು ನಮ್ಮ ಕೇನೋಡು ದಾಯಗಿಂದು ಕೇಂಡ ಇನಿ ದೈವಾರಾಧನೆ ಪನ್ಪಿನವೋ ಅಜೆ ತತ್ತೊಂದು ಪುನಂಚಿನ ಪೊರ್ತುಡು ಪ್ರಕೃತಿ ಸದೃಶವಾಯಿ ನಂಚಿನ ಸ್ಥಿತಿಟ್ಟು ಅಲ್ಪದ ಜೀರ್ಣೋದ್ಧಾರದ ಕೆಲಸಲೇನು ಮಲ್ದಿನಂಚಿನ ಬೇಲೆ ಅವು ತಿಬಾರದ ಆ ಸಮಿತಿಗೆ ಸೇರ್ದಿನ ಅವು ಜೀರ್ಣೋದ್ಧಾರ ಸಮಿತಿಗೆ ಸೇರ್ದಿನ ಅಂಚ ಭಾರೀ ಪೊರ್ಲುಡು ಅಲ್ಪ ಬೊಳ್ಳಿಡು ಬೊಳ್ಳೆನ ಬಂಗಾರಡು ಸಿಂಗಾರ ಮಲ್ಪಾದ ಸಿರಿ ಸಿಂಗಾರದ ನೇಮನು ಮಲ್ಪ ಒಂದು ಬರ್ಪಿನಂಚಿನ ಆ ರಡ್ಡು ಜನ ಆ ತಿಬಾರದ ಅಧಿಕಾರ ಸ್ಥಾನಡು ಇತ್ತಿನ ಕುಲಿನ್ ನಮ್ಮೊಟ್ಟುಗುಲ್ಲೇರೆ ಇನಿ ಅಕಲ್ನೊಟ್ಟುಗು ನಮ್ಮ ಪಟ್ಟಾಂಗ ಪಾಡೋಡು ಅಕಲೆನ್ ನಮ್ಮ ಪಾತೆರ್ಪವುಡು ಪಣದು ಆ ಪಟ್ಟಾಂಗದ ಕಟ್ಟೆಡೆ ಅಕಲು ದತ್ತು ಬಲತ್ತಡು ಕುಲ್ದಿನಂಚಿನ ಈ ಎಲೆಗಲಿಗೆಡು ನಿಕುಲು ಆ ಲೆಪ್ಪು ಕೊರ್ಲೆ ಆ ಪಟ್ಟಾಂಗ ಪಾಡ್ಲೆ ಯಾನು ಸುರುಟ್ಟು ಮಧುಕರ ಮೀಂಡ್ರೆಡ ಕೇನ್ವೆ ಆ ತಿಬಾರದ ಎಲ್ಲೆ ನೇಮ ನಡಪರೆ ಉಂಡು ಆ ಎಲ್ಲೆ ನಡಪರೆ ಇತ್ತಿನಂಚಿನ ನೇಮದ ಪುರ್ತುಡು ವಾಮ ದೈವಲೆಗೆ ನೇಮ ನಡಪರೆ ಉಂಡು
ಎಲ್ಲೇ ಕಾಂಡೆ ಬೇಗ 7 ಗಂಟೆ ಪೊರ್ತುಗು ದೇವಡ ಪ್ರಾರ್ಥನೆ ಅದು ಸುರುಕಾದು ತುಲಾಭಾರ ಸೇವೆ ನಡಪೆರೆ ಉಂಡು ನಮ್ಮ ಕ್ಷೇತ್ರದ ತಂತ್ರಿ ವೇದವಾಸ ತಂತ್ರಿಯರು ಒಂದೇನು ನಡಪದು ಕೊರ್ಪೇರು ಅವೇ ಲೆಕ್ಕನೆ ಈ ವರ್ಷದ ಬೊಕ್ಕ ಈ ಶ್ರೀ ಕ್ಷೇತ್ರಡು ಸಾರ್ವಜನಿಕರನ್ನ ಅಪೇಕ್ಷೆ ಪ್ರಕಾರ ಭಕ್ತರನ್ನ ವಿನಂತಿದ ಪ್ರಕಾರ ಒಂಜಾತ್ ಸೇವೆಯನ್ನು ನಮ್ಮ ಸುರುಮಲ್ ತಂದುಲ್ಲ ಎಲ್ಲದಾತ ಪೊರ್ತುಗು ಶ್ರೀ ಕ್ಷೇತ್ರಡು ಅವೇ ಪೊರ್ತುಗು ಶ್ರೀ ಹೂವಿನ ಪೂಜೆ ಒಂಜಿ ದೇವರಿಗೆ ಸಮರ್ಪಣೆ ಆಯರುಂಡು ಅಲ್ತ ಬೊಕ್ಕ ಭಕ್ತಾಭಿಮಾನಿಗಳಿಗೆ ಈ ನಮ್ಮ ಎಡಮದಿಂತ ಉತ್ಸವದ ಪೊರ್ತುಡು ಹೂವಿನ ಪೂಜೆದ ಪ್ರಸಾದ ಅಂಚನೆ ಹೂವಿನ ಪೂಜೆ ಸಮರ್ಪಣೆ ಆಪಿನ ಪ್ರಸಾದ ತಿಕ್ಕರೆ ವ್ಯವಸ್ಥೆ ಮಾಡ್ತಂದ್ರೆ ಅಂಚನೆ ಸ್ಥಳ ಪ್ರಸಾದ ಅವತ್ತಂದೆ ಹೂವಿನ ಅಲಂಕಾರ ಅನ್ನದಾನ ಸೇವೆ ಒಂದು ಪೂರ ಎಲ್ಲದ ದಿನೊಟ್ಟು ಅವೇನೊಂಜಿ ಐಕ್ ವಿದ್ಯುಕ್ತವಾದ ಎಂಕುಲು ಚಾರಣೆ ಕೊರೊಂದುಲ್ಲ ಆ ತುಲಾಭಾರ ಸೇವೆ ಮುಗಿಬೊಕ್ಕ ಒಂಜಿ 10 ಗಂಟೆದ ಪೊರ್ತುಗು ಉಲ್ಲಾಯ ನೇಮ ಶುರುವ ಆಪುಂಡು ಉಲ್ಲಾಯ ನೇಮಡು ಮಡಸ್ಥಾನ ಸೇವೆ ಅಂಚನೆ ಕಂಚಿಲು ಸೇವೆ ಜನಕುಲು ಮಾತೆರ್ಲ ಇಡೀ ಉಭಯ ಜಿಲ್ಲೆದ ಜನಕುಲು ಅಂಚನೆ ಪರವೂರದ ಭಕ್ತರು ಬತ್ತದು ಆ ಒಂಜಿ ಶ್ರೀ ಸನ್ನಿಧಿಡು ಒಂಜಿ ಮಡಸ್ಥಾನ ಸೇವೆ ಅಂಚನೆ ಕಂಚಿಲು ಸೇವೆ ಎಲ್ಲ ಮಲ್ಪೇರು ಅವು ಉಲ್ಲಾಯ ನೇಮಡು ಸುಮಾರು 2 ಗಂಟೆ ಮುಟ್ಟ ಆ ಉಲ್ಲಾಯ ನೇಮ 2 ಗಂಟೆ ಮುಟ್ಟ ಉಲ್ಲಾಯ ನೇಮ ಬಾರಿ ವಿಜೃಂಭಣೆಡು ಲಕ್ಷೋಪಲಕ್ಷ ಜನಕಲ್ನ ಸಮಕ್ಷ ಮಾಡು ಸಂಪನ್ನಾಯರುಂಡು ಅಲ್ತ ಬೊಕ್ಕ ಸುಮಾರು ಒಂಜಿ 16 ಗಂಟೆಗೆ ಮಹಾ ಅನ್ನ ಸಂತರ್ಪಣೆ ಶುರುವಾಪುಂಡು ಅವೇನೆ ನಿರಂತರವಾದ ರಾತ್ರಿ 11 ಗಂಟೆ ಮುಟ್ಟ ನಿರಂತರವಾದ ಅನ್ನ ಸಂತರ್ಪಣೆ ಎಲ್ಲ ನಡಪೆರೆ ಉಂಡು. ಸರಿ ಇತ್ತೆ ಎಂಕುಲು ಕಿನ್ಯಪ್ಪುನಗ ತಿಬಾರಿಗೆ ಪೋಪಿನಂಚಿನ ಒಂಜಿಗೆ ಗಮ್ಮತ್ತು ತುಣುಂದಾಂಡ ಅಪಗ ಇತ್ತದ ಲೆಕ್ಕತ್ತು ಪುಲ್ಯಕ್ಕಲಡ ಪೊರ್ತುಡು ಪಿದಾಡುನು ಅತ್ತುಂದಾಂಡ ದುಮಿನಾನಿ ಬೈಯಾಡು ಪಿದಾಡುನು ಒಂಜಿ 10 ಜನ ಒಟ್ಟುಗು ನಡತೊಂದೇ ಪೋಪಿನಿ ಗುಡ್ಡೆಡು ತುದೆ ಬರಿಯೇ ಪೋನಾಗ ಅಲ್ಪ ಅಲ್ಪ ಪನೆ ಪಾಡ್ದಿನ ಮುಕ್ಕರ್ಲು ಪನೆಕ್ಕುಲು ಪೂರ ತೂವರೆ ತಿಕ್ಕೊಂಡು ಬಾರಿ ಶೋಕುದ ಸುಗ್ಗಿದ ಕೇಯ್ಲ ನಡ್ತಿನ ಕೇಯ್ ತೂವರೆ ತಿಕ್ಕೊಂಡು ಬಿತ್ತದಿನ ಕೇಯ್ ತೂವರೆ ತಿಕ್ಕೊಂಡು ಆಯ್ತು ಒಂಜಿ ಕಮ್ಮೆನೇ ಬೇತೆ ಇಂಚ ಪೋದು ಅಡೆಗೆ ನಮ್ಮ ಎತ್ತುವ ಬಯ್ಯಾನಗ ಆ ರಾತ್ರೆ ಬಯ್ಯಾಡು ಪೋಣುಂದಾಂಡ ಆ ಗಗ್ಗರ ದೀಪಿನ ಪುರ್ತುದ ಉನೇನು ತೂಣುಂದಾಂಡ ಆ ಈತ ಪೊರ್ಲುನು ತೂಣುಂದಾಂಡ ಇಂಕ ಇನಿಕ್ಕಲ ತಿಬಾರು ಬನ್ನಗ ಒಂಥರದ ಪೋಡಿಗೆ ದಾಯಗಿಂದ ಕೇಂಡ ಯಾನು 4 ವರ್ಷದ ಬಾಲ್ಯಪ್ಪುನಾಗ ಅವಳವರ ತಪ್ಪಡದು ಪೋತೆ ನೀನೇನು ಅವಳು ಬ್ರಹ್ಮಕಲಶದ ಪೊರ್ತುಗು ಪಂತೆ ಆ ಬಂಡಿ ವೈಪುನಂಚಿನ ಪೊರ್ತುಡು ಹೂವು ಆ ಬೆಡಿಮರ್ದ ಅದು ಸುಟ್ಪಿನಂಚಿನ ಪೊರ್ತು ಆ ಬಂಡಿ ವೈಪುನಂಚಿನ ಪೊರ್ತುಡು ಅವು ನಿದ್ರೆದ ಕಣ್ಣುಡು ಉಪ್ಪುನ ಪೊರ್ತು ಒಂಜಿ 4-5 ವರ್ಷದ ಬಾಲೆಯಾನು ಎನ್ನ ಅಜ್ಜಿತ್ತುಂಡು ಅಜ್ಜರಿತ್ತೇರು ಅಮ್ಮೇರಿತ್ತೇರು ಅಪ್ಪೆತ್ತುಂಡು ಒಂಜಿ 10-15 ಜನ ಎಂಕುಲು ಜಲಾರ್ ಹಿಡ್ದು ಪಾವಂಜಿ ಹಿಡ್ದು ಪೋತಿನಕುಲು ಯಾನು ಅಮ್ಮೇರಿನ ಕೈ ಪತ್ತೊಂದು ಆ ಬಂಡಿ ವೈಪುನ ಬಂಡಿದ ಕಣ್ಣೋಡು ಪೋಂದಿತ್ತೆ ಅಂಡ್ ಒಂತೆ ಪೊರ್ತುಡು ತೂಪೆ ಯಾನು ಪತ್ತೊಂದಿನ ಅಮ್ಮೇರ್ನ ಕೈ ಎತ್ತು ಬೇತೆ ಎಲ್ಲದ ಒಂಜಿ ಕೈ ಪತ್ತೊಂದೆ ಅರಾಣಿ ಬುಲ್ಪರೆ ಬತ್ತಿಯೆ ಏಕ ತಿಬಾರ್ ಬಣ್ಣಗೆ ಇನಿಕ್ಕಲ ಒಂಥರ ಪೋಡಿಗೆ ಆಪಿನ ಹಿಡಿದು ಬೊಕ್ಕ ಸಾಧಾರಣ ಕರಿನ ಒಂಜಿ 55 ವರ್ಷದ ಇಂಚಿಲೆ ನಡಿಪು ಒಂದುಲ್ಲೆ ಒಂಜಿ ವರ್ಷಲ ತದ್ದಿನ ಹೆಂಗೆ ಗೊತ್ತುಜ್ಜೆ ಪ್ರತಿ ವರ್ಷ ಪೋದು ಅಲ್ತ ಒಣಸು ಪ್ರಸಾದ ಅಂಚೆನೆ ತೀರ್ಥ ಇತ್ತಲೆಯನ್ನ ಇಲ್ಲಡ ಒಂಜಿ 2 ಸಿಸಿಲ್ ತೀರ್ಥ ತಿಬಾರದ ಉಂಡು ದಾಯಗಿಂದು ಪನ್ನಾಗ ಒಂಜಿ ನಂಬಿಕೆದ ಪ್ರಪಂಚದ ನಡುಟು ನಮ್ಮ ಬದುಕುನಕುಲು ರಡ್ಡನೇ ಆದ ನಂಗೆ ಆರೋಗ್ಯ ತಿಕ್ಕುಣು ಅಂಡ ಆಯುಷ್ಯ ತಿಕ್ಕುಣು ಅಂಡ ಮನಸ್ಸಿಗೆ ನೆಮ್ಮದಿ ತಿಕ್ಕುಣು ಅಂಡ ಅವು ದೈವ ಕ್ಷೇತ್ರಡತ್ತಂದೆ ಬೇತೆ ಒಲ್ಲ ತಿಕ್ಕುಜಿ ಕಾಸುಡತ್ತು ಪಂಪಿನ ಒಂಜಿ ಸತ್ಯ ನಂಗೆ ತೆರೀದುಂಡು ಇತ್ತೆ ಪ್ರದ್ಯುಮ್ನೇರುಲ್ಲೇರು ಆ ಪ್ರದ್ಯುಮ್ನೇರಡೆ ಯಾನು ಅಲ್ಪದ ಪರಕ್ಯದ ವಿಷಯ ಪಾತೆರೋಡು ಆ ಬೊಕ್ಕ ಅಲ್ಪದ ವ್ಯವಸ್ಥೆದ ವಿಷಯ ಪಾತೆರೋಡು ನಿಕಲಿಗೆ ಆ ರೀತಿದ ಒಂಜಿ ಶಕ್ತಿ ಅಲ್ಪ ಬೈದಿಡು ಪನ್ಪಿನ ಒಂಜಿ ಆ ಭಾವನಾತ್ಮಕ ನಿಕಲ್ನ ಸಂಬಂಧ ಎಂಚಿನ ಆ ತಿಬಾರಿಗೆ ಆ ಜನ ದಾಯಗ ಆತು ಪೊರ್ದುವೇರಿ ಅತ್ತಂದಾಂಡ ಒಂಜಿ ನಿಕಲು ಸಂಕಲ್ಪ ಮಲ್ತಿ ಸಾತಿಗೆ ಅಡೆ ಬುಳ್ಳಿ ಬಂಗಾರು ದಾಯಗ ಎಂಚ ಬತ್ತದ ಬೂರುಂಡು ಒಂದೇನು ಮಾತ ಅಲ್ಪ ಕೈ ತಳ್ಳಿತದ ನಿಕಲು ತೂತಿನಕಲು ಅವೇನು ನಂಗೆ ವೀಕ್ಷಕರಿಗೆ ಪರ್ನೋಡು ಸುರುಕಾದ ಯಾನು ನಮ್ಮ ಟಿವಿದ ಮುಖಾಂತರ ತೂಪಿನಂಚಿನ ಲಕ್ಷಾಂತರ ನಮ್ಮ ಟಿವಿದ ಲಕ್ಷಾಂತರ ವೀಕ್ಷಕರುಲ್ಲೇರು ಅಕ್ಲೆಗ್ ಯಾನ್ ಪರದೇಶದ ಕುಲ್ಲತು ಒಂದುಲ್ಲೇರು ಮೋಕೆಡಿ ಯಾನ್ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚೆನೆ ನೆತ್ತ
ವಿಶೇಷ ಪಟ್ಟಾಂಗೋಡು ನಮ್ಮೊಟ್ಟಿಗೆ ಗಣೇಶ ಮೀನ್ ಸಂಗಮರುಲ್ಲೇರು ನೆತ್ತ ಬಗ್ಗೆ ಬಾರಿ ತೆರಿದಿನಾರು ಅಂಚಾದುಪ್ಪನಾಗ ಅರೆಗ್ಲ ಅಭಿನಂದನೆ ಪನೊಂದುಲ್ಲೆ ಅಂಚೆನೆ ನೆತ್ತ ಏರು ಓನರ್ ಡಾಕ್ಟರ್ ಶಿವರಾಜ್ ಅರೆಗ್ಲ ಅಭಿನಂದನೆ ಪನೊಂದುಲ್ಲೆ ಈರೊಂಜಿ ಪ್ರಶ್ನೆ ಪಂಡರ್ ಎಂಜಿನ ಪಂಡಂದ ಮೂಲು ಜನಕುಲು ಎಂಚ ಆತ್ ಆ ನಡುಟು ಬರೋ ಆಕರ್ಷಣೆದಾದ ಈರ್ನ ಕಾಲೋಡು ಅಂಚ ಇತ್ತ ಒಂಚೂರು ಪೂರ ಒಂಚೂರು ಬದಲಾವಣೆ ಆಗ್ತದೆ ದೇ ಪಂಡಂದಾಂಡ ಇತ್ತ ನಡತು ಬರ್ಪಿನ ಜನಕುಲು ಕಮ್ಮಿ ಆಗ್ತೇರಿ ಇತ್ತ ಬೋಡ್ತಿನತ್ ಬಸ್ತ ವ್ಯವಸ್ಥೆ ಅಂಚೆನೆ ಕಾರದ ವ್ಯವಸ್ಥೆ ಐಕ್ ಬೋಡ್ತಿನ ವ್ಯವಸ್ಥೆ ನಮಲ ಮಲ್ತೊಂದಿಲ್ಲ ಪಂಡ ಸಮಯಗೂ ತಕ್ಕ ಇತ್ತ ಬದಲಾವಣೆ ಜಗದ ನಿಯಮ ಆ ಪ್ರಕಾರ ಅಂಚಾದು ಪುನಗ ಇತ್ತ ಬತ್ತಿನ ಜನ ದುಂಬುದಲಕ ಈರ್ನ ಕಾಲೋಡು ಈರ್ ಪಂಡರ್ ಬತ್ತು ಕಾಂಡೆ ಬತ್ತನಂದ ಮಲದನಿ ಕಾಂಡೆನೆ ಪೋಪಿನಿ ಪಿರ ಇತ್ತಂಚತ್ ಇತ್ತ ಬರ್ಪೇರು ಪೋಪೇರು ಅಂಚದ ನಮಕ್ ಸಭೆಲ್ಲ ಜಾಸ್ತಿ ಮಸ್ತ್ ಸಭೆ ಬತ್ತು ಪೋಯರೆಗೆ ಅವಕಾಶ ಒಂದುಂಟು ದುಂಬದ ಕಾಲೋಡು ಈರ್ ಪಲ್ಲಕ್ಕನೆ ತಿಗಲೆತ್ತಿನಾಗ ತಿಬಾರ್ ಪಂಡ ತಿಗಲೆ ಕೊರೊಂದೆ ಬರೋಡು ಅಂತ ಆ ಸಭೆಗೆ ಬಂದಾಗ ತಿಗಲೆ ಕೊರೊಂದೆ ಬರೋಡು ಅಂಚಿನ ಒಂಜಿ ಸಭೆ ಅವು ದೇ ಪಂಡಂದಂಡ ఆయన ಆತ ಕಾರ್ಣಿಕರ್ದವರ ಆತ ಜನ ಬರ್ಪೇರು ಆನಿದ ದಿನ ಓಲುತ್ತೊಂದಂಡಲ ಅವು ಎಂಚಾಂಡಲ ಗೊತ್ತಾದ ಅಡಿಗೆ ತಿಬಾರ ಬತ್ತ ಮುಟ್ಪೇರು ಆಮೀನ್ರೆ ನಮ್ಮ ಇತ್ತಲ 500 ಆಜಿನೂದು ಕಾಕಾಜಿ ಪ್ರಿಂಟ್ ಮಲ್ಕೊಂಡು ಅಡಿ ಖಾಲಿ 500 ಆಜಿನೂದು ಕಾಕಾಜಿ ಪ್ರಿಂಟ್ ಮಲ್ಕೊಂಡು ಆಂಡ ಬರ್ಪಿನ ಲಕ್ಷಾಂತರ ಜನ ఆయన ನುಡಿಯಂಡು ಎಂಜಿನ ಪಂಡಂದಂಡ ಎನ್ನ ಎರ್ಮಾಲ್ ಆಯಂದ ಸಂಕ್ರಾಂತಿ ಜಾರ್ದ ಪುದ್ದಾರ್ದ ಮೆಚ್ಚಿಗೆ ಪಂಡದ ಬರ್ಪಿನ ಸಭೆ ಕಮ್ಮಿ ಕೇಡದ ಬರ್ಪಿನ ಸಭೆ ಜಾಸ್ತಿ ಅಂಚಾದ ಪುನಃ ನಮ್ಮ ಏರೆಗ್ಲ ಪಂಟಜ್ಜಿ ಧನು ಸಂಕ್ರಮಣದ ಮಲದನಿ ತಿಬಾರ ಜಾತ್ರೆ ತಿಬರಾಯನೇನು ಧನು ಸಂಕ್ರಮಣದನಿ ಕಾಂಡೆ ಎರ್ಮಾಲ್ದ ಕೊಡಿ ಆನಂದಂಡ ಬೈಯಾಡ ತಿಬಾರ್ದ ಕೊಡಿ ಏರಿ ಪೆಟ್ಟಿಗೆ ಆನಿ ಒಂಜಿ ಸುರುಟು ಏರಿ ಪೆಟ್ಟಿಗೆ ಒಂಜಿ ಉತ್ಸವ ಆವಡು ಪನ್ಪಿನ ಒಂಜಿ ಕ್ರಮ ದುಂಬುಡ್ದಿಂಚಿ ಬೈದಿರು ಅಂಚ ಒಂಜಿ ಕೋರಿಯಾರ ಗುತ್ತದಕ್ಲ ಎಂಕಲ್ನ ಗುತ್ತು ಮನೆ ತನೋಡು ಇನ್ನಿ ನಿಜವಾದಲ ಎಂಕಲ್ಲ ಗುತ್ತು ಮನೆ ತನ ತಕಲು ಬತ್ತದ ಮೂಲ ಕುಲ್ಲೋಡುತ್ತು ಆಂಡ ಈ ಸಂದರ್ಭ ತಿಬಾರಿಗೆ ಸಂಬಂಧ ಇತ್ತಿನಂಚಿನ ಎನ್ನ ಕೈರಗುತ್ತದೆ ಯಜಮಾನಿ ಇನ್ನಿ ಯಜಮಾನಿಯರು ಎನ್ನ ಪೊಪ್ಪ ಆರೆ ಗಡಿ ಆತನ ಎಂಕಲ್ ನೆಟ್ಟು ಬ್ರಾಣೆರೆಗ್ಲ ಗಡಿ ಇಂಡು ಬ್ರಾಣೆರೆಗ್ಲ ಗಡಿ ಇಂಡು ಸೆಟ್ನ ಇನ್ನು ಆಕ್ಚುಲಿ ಅಕಲು ಬತ್ತ ಕುಲ್ಲೋಡುತ್ತು ಆಂಡ ದಾದ ಬಣ್ಣದಂಡ ಅವಲುತ್ತೆ ಧಾರ್ಮಿಕ ಪ್ರಕ್ರಿಯೆ ಅವೊಂದುಂಡು ಕೊಡಬಂದನ ಕಟ್ಟುಕಟ್ಟಲೆ ನಡತೊಂದುಂಡು ಅಂಚಾದಕ್ಲೆ ಅವಳು ಬುಡ್ದು ಬರ್ಪಿಲಕ್ಕಜ್ಜಿ ಅಂಚಾದು ಪುನಗ ನಮ್ಮ ಅಕ್ಲ ಪ್ರತಿನಿಧಿಯಾದ ನಮ್ಮ ಬೈದ ಅವು ಆದಾಯಡು ಬೊಕ್ಕ ನಮಕೊಂಜಿ ಉತ್ಸವ ಆವಡು ಪನ್ಪಿನ ಉದ್ದೇಶೋಡು ಇನ್ನಿ ರಾತ್ರಿ ಕೊಡಿ ಏರಿ ಬೊಕ್ಕ ಒಂಜಿ ತುಡರ ಬಲಿತ ಸೇವೆ ಅವು ಕೋರಿಯಾರ ಗೊತ್ತು ಮೂಜಿನ ಜಾಗ ಒಂಜಿ ರಾಜ್ಯೋಡು ಮೂಜಿನ ಜಾಗ ಸುರುತ ಜಾಗ ತಿಬರ ಗುತ್ತಾಂಡ ರಡ್ನೆ ಜಾಗ ದೇಂದೊಟ್ಟು ಗೊತ್ತು ಮೂಜಿನ ಜಾಗ ಕೋರಿಯಾರ ಗೊತ್ತು ನಾಲ್ನೆ ಗೊತ್ತು ಕೋಟ್ಯಾರ ಬಾಳಿಕೆ ಐಡು ಬೊಕ್ಕ ಪಡುಮನೆ ಐಡು ಬೊಕ್ಕ ಪರ್ಲ ಬೈಲು ಐಡು ಬೊಕ್ಕ ಅಶ್ವತ್ಥದಡಿ ಬ್ರಾಣ್ಯರ್ ನೆಟ್ ಲಂಚೇನಿ ಶಿಬರಾಯರು ತಂತಿರ್ದಾರು ಕೈರಗುತ್ತು ರಾಯರು ಬಾಂಗವ್ ಶಿಬರೇರು ಕಂಬತ್ತೇರು ಕಾಮತ್ತೇರುಗಳ ಅವಳು ಸ್ಥಾನಮಾನ ಕಂಬತ್ತೇರು ಬೊಕ್ಕ ಇಡೀ ರಾಜ್ಯ ಇಡೀ ಊರು ಸೇರಿದ ಮಲ್ಪನ ಅಂಚಿನ ಒಂದೊಂದು ವ್ಯವಸ್ಥೆ ಜಾತ್ರೆ ಅಂಚಿನ ಐದು ಬೊಕ್ಕದ ಮಲದನಿದ ವಿಚಾರ ನಮ್ಮ ಮಧುಕರ ಮೀನ್ ಪನ್ಲೆಕ್ಕನೆ ಕಾಂಡೆ ಒಂದು ಕಾಂಡೆ ಬೇಗ ಬಂಡರ ಇನಿ ಪೋದಿ ಏರ್ದು ಕೊಡಿ ಏರ್ದು ಐಡು ಬೊಕ್ಕ ಪೂರ ಪ್ರಕ್ರಿಯೆ ಆದ ಐಡು ಬೊಕ್ಕ ಎಲ್ಲ ಕೂಡ ಕಾಂಡೆ ಬಂಡಾರ ಪೂರ ತಿರ್ತು ನಮ್ಮ ಮತ್ತಾರ ಮೇಗೆ ಜಪುಡಾದ್ದು ಐಡು ಬೊಕ್ಕ ತಂತಿರ್ದಾರ ಮುಖಾಂತರ ಪ್ರಾರ್ಥನೆ ಆದ್ದು ಅವಳು ಮಲ್ಲ ಸೇವೆ ಬಂದಂಡ ಅವಳು ತುಲಾಭಾರದ ಸೇವೆ ಆಯಿ ಪೆಟ್ಟಿಗೆ ಕೊಡಬಂದಾಗಿ ಉಲ್ಲಾಯಿಗೆ ಕಂಚಿ ಮೆಂಚಿದ ಸೇವೆ ಅವು ಆದ ಐಡು ಬೊಕ್ಕ ಐಟೆ ಒಂಜಿ ಮೈಸಂದಾಯಗಲ ಒಂಜಿ ಎಲ್ಯ ಒಂಜಿ ಆಯಗಲ ಒಂಜಿ ಸೇವೆ ಉಲ್ಲಾಯಿ ನಾಯಿ ಪೆಟ್ಟಿ ಐಡ್ ಬೊಕ್ಕ ರಾತ್ರಿಡು ದುಂಬದ ಕಾಲೋಡು ಆತಿನ ಒಂಜಿ ಕತೆ ಎಂಚಿನ ಪಂಡಂದಾಂಡ ಕೊಡಮಂದಾಯಗಲ ಸರಳ ಜುಮಾದಿಗಲ ಆತಿನ ಒಣಕ್ಕೆ ಇರೆ ಗೊತ್ತುಪ್ಪವು ಯಾನ್ ಪನೋಡೊಂದು ಆಂಡಲ ವೀಕ್ಷಕರಿಗೋಸ್ಕರ ಅಪ್ಪಾಗ ಬೊಳ್ಳಾರ ಗೋಳಿಡು ಕೊಡಮಂದಾಯಿ ಆಯನ ರಾಜ್ಯನು ಮಲ್ಲ ಮಲ್ಪೋಡು ಪಂಡದು ಬೊಳ್ಳಾರ ಗೋಲಿ ಪೋನಾಗ ಅವಳು ಜಂತೊಟ್ಟದ ಸರಳ ಜುಮಾದಿಗಲ ಆಯಗಲ ಒಂಜಿ ಒಣಕ್ಕೆ ಹಾಕೊಂಡು 7 ರಾತ್ರಿ 7 ಪಗೇಲಿ ಅಪಗದ ಒನಕೆ ಅಪಗಲ ರಾಜಕೀಯ ಇತ್ತಂಡು ಆಕಲ್ನ ಉಲ್ಲ ಇಡ್ಲ ರಾಜಕೀಯ ಇತ್ತು ಅಂಚೆ ಏರ್ಲ ಒರಿಯಲ್ ಇರುವೆರ್ಲ ಸೋಪು ಜೇರು ಅಪಗ ಕೊಡಪದ ಪಂಜೊಲ್ಲಿನ ರಾಯಭಾರಿಯಾದ ಪಂಜದ ಜಾರಂದಾಯ ನಡೆ ಕಡಪುರ್ವಿ ಏರು ಕೊಡಮಂದೆ ಒಂದೇನು ಬತ್ತದ ಇತ್ಯರ್ಥ ಬಂದು ಅಂಚೆ ಆಯ ಬತ್ತದ ಇತ್ಯರ್ಥ ದೈವ ನಿಮಿತ್ತ ಸಂಬಂಧ ನೀರು ಪಂಪಿನ ಇತ್ತೆ ನಂಕ್ ಅಲ್ಪ ಯಾನಿಂಚೆನೆ ಪಾಡ್ದ ನೋಡು ಪಂಪಿನಕ್ಕೆ ಅಂದೆ ಆ ಕುಲ್ದಿ ಪಟ್ಟ ಉಳ್ಳಾಲ್ದಿ ಉತುದಿ ಪಟ್ಟ ಕೊಡಮಂದಾಯ ಈ ತಿಬಾರ ಕೊಡಮಂದಾಯನಲ
ಉಳ್ಳಾಲ್ದಿನೆಲ್ಲ ಬೇಟಿದ ಒಂದು ಸಂದರ್ಭನು ತೂಣು ಉಂದಾಂಡ ಕಟೀಲ್ದ ಜಾತ್ರೆದ ಪೊರ್ತುಡು ಆ ಬೇಟಿದ ಸಂಬಂಧ ಆ ಬೇಟಿದ ಪೊರ್ತು ಐಡ್ದು ಪೊಕ್ಕ ಅಲ್ಪ ನಡಪು ನಂಚಿನ ತೂಟೆದರ ಇತೆ ಇರೆಂಕ್ ಒಂದು ಪಂಡಾರತೆ ಆ ವನಕೆದ ಪಂಡಾರತೆ ಆ ತೂಟೆದರ ನಡಪುನ ಒಂಜಿ ಸ್ಥಿತಿ ಅಂತುಂಡ ಅವು ಆನಿದ ಕಾಲುಡು ದಾದಾಂಡ ನಡೆದಿನ ಲಡೈದ ಒಂಜಿ ಸಂಕೇತ ಆದುಪ್ಪರೆ ಸಾಧ್ಯತೆ ಉಂಟು ಸರಿ ಲಡೈದ ಸಂಕೇತ ಆದುಪ್ಪರೆ ಸಾಧ್ಯತೆ ಉಂಟು ಅವನೇ ಆ ಪ್ರತಿಯೊಂಜಿ ಐತಿಹ್ಯಲೆಗಳ ಒಂಜಿ ಕಾರಣ ಉಂಟು ಪೊಕ್ಕಡೆ ಅಲ್ಪ ಆತಚಿ ಇತ್ತ ತಿಬಾರ್ಡ್ ಯಾನೊಂಜಿ 40 ವರ್ಷದ ಪಿರಾವು ವಿಚಿತ್ರ ಅಲ್ಪದ ಮಣ್ಣು ದಾಯಿಗೆ ವಿಚಿತ್ರ ಅಂದ ಕೇಂಡ ಒಂದು ನಮ್ಮ ತೂತಿನ ಅವು ಪ್ರತ್ಯಕ್ಷ ನಮ್ಮ ತೂತಿನೇನತ್ತ ಅಂದೆ ಬರ್ತೇವೆನ್ನ ಪನ್ಪುಜ ಒಂಜಿ ಯಾನೊಂಜಿ 15 ವರ್ಷದ ಜವನೆ ಅದುಪ್ಪರೆ ಸಾಧ್ಯತೆ ಉಂಡಪ್ಪಗ ನೇಮ ಒಂದುಂಡು ಗಗ್ಗರ ದೀವು ಒಂದುಂಡು ಇತ್ಯದ ಗಗ್ಗರ ದೀಪಿನಕ್ಕೆಲ್ಲ ಅಪಗುಗುಲ ರಾತ್ರಿ ಪಗೇಲು ಅಪಗದ ಗಗ್ಗರ ದೀಪಿನ ಅಂದು ಪನ್ನಾಗ ಜನಕುಲು ಇತ್ತದ ಲೆಕ್ಕ ಪ್ಯಾಂಟ್ ಪೂರ ಪಾಡೊಂದು ಬರ್ಪಿನ ಕುಲತ್ತು ಕಂಬಳಾಗಿ ಹೋಯ್ ಲೆಕ್ಕ ಮುಂಡು ಕಟೊಂದು ಮಂಡೆಗೆ ಮುಂಡಾಸ್ ಕಟೊಂದು ಬೈದಿನಂಚಿನ ಅಂಚಿನ ಜವನೇರು ನಮ್ಮ ದುಂಬುದ ಆಕಳು ನಮ್ಮ ಅಜ್ಜಿಯರ್ನ ಕಾಲದ ಜವನೇರು ಆಕಳು ಒಂಜಿ ಗಗ್ಗರ ದೀಪಿನಂಚಿನ ಪೊರ್ತುಡು ಕೆಲವು ಪೊಲೀಸ್ ತಕುಲು ಇತ್ತದಲ್ಕ ಪೊಲೀಸ್ ತಕುಲತ್ ಕೆಲವು ಪೊಲೀಸ್ ತಕುಲ ಇತ್ತದಲ್ಕ ಪ್ಯಾಂಟ್ದ ಪೊಲೀಸ್ ತಕುಲತ್ತು ಚಡ್ಡಿದ ಪೊಲೀಸ್ ತಕುಲು ಯಾನೊಂದು ತೂತಿನ ಸರಿ ನೆನಪುಂಡು ಆ ಸಾಕ್ಸ್ ಪಾಡ್ದು ಆ ಚಡ್ಡಿದ ಪೊಲೀಸ್ ಒಂಜಿ ಕಡೆಡ್ ದಾದಾಂಡ ಅನೌನ್ಸ್ ಮಲ್ತೊಂದುಲ್ಲೇರು ಒಂಜಿ ಮಿತ್ತಡ್ದು ಮಡಲ್ದ ತಟ್ಟಿದ ದೊಂಪುಡು ಅನೌನ್ಸ್ ಮಲ್ಪುನು ಅಪಗ ಇತ್ತೆನಿಕುಲು ಅವನು ಏತು ಪೊರ್ಲು ಮಲ್ದಾರ್ ಬಂದಾಗ ಅಲ್ಪ ತೂನಗ ಆಶ್ಚರ್ಯ ಆಪುಂಡು ಇತ್ತ ತುಂಡ ಸ್ವರ್ಗಲೋಕ ತುಯ್ಲೆಕ್ಕ ಆಪುಂಡು ಅಲ್ಪ ಇತ್ತ ರಾತ್ರಿ ಪೊತ್ತುಂಡ ಅಪಗದ ಆಲಜ್ಜಿ ಮಡಲ್ದ ದೊಂಪ ಪುರ ಆ ನೆಲಟ್ಟು ಪಠ್ಯ ಪಾಡ್ದು ನೆಲಟ್ಟು ಕೊಲ್ಲುನು ಗೆಟ್ಟಿಡು ಆ ಒಣಸು ಕೊಲ್ಲುನು ಏಕುಲೋ ಕುಲ್ದಿನ ಕೊಲು ಅಂಚ ಅನೌನ್ಸ್ ಆಂಜಿನ ಅಂದು ಕೇಂಡ ಒಂಜಿ ಪೊಂಜೆನ ಕರಿಯಮಣಿ ಒಡ್ತರು ಪೋಣ್ಗೆ ಏರ ಒಡ್ತೇರು ಅಂಚ ಅವೇನು ಅವು ಕೊಡಮಂದಾಯಾಗ ದೂರ ಆಂಡು ಕೇಂಡು ಕೊಡಮಂದಾಯ ದೂರ ಆಂಡು ಕೊಡಮಂದಾಯಾಗ ದೂರ ಕೊರಿಯರು ಕೈ ಮುಗಿಯರು ಆತ ಪಂತಿನ ಕೇಂದ್ರೆ ಒಂಜಿ ಅರ್ಧ ಗಂಟೆ ಆ ಥರದ ಅನೌನ್ಸ್ ಆದು ಒಂದು ನಾನು ತೂತಿನ ಪೊಂಜು ಕುಲ್ಲು ಸಾಲಿಗಿಂಚ ಪೊಂಜು ಕುಲ್ದಿತ್ತೇರು ಇತ್ತದ ಅಲ್ಪ ನೀಕು ಬೆತೆನೆ ವ್ಯವಸ್ಥೆ ಮಾಡ್ತದಾರೆ ಇತ್ತದ ಪೊರ್ಲುಂಡು ಅಪ್ಪ ನೆಲಟ್ಟು ಕುಲ್ಲುಂಡು ನೆಲಟ್ಟು ಅಂಬೇಡ್ದಿನ ನೆಲಟ್ಟು ಪೊಂಜು ಸಾಲು ಕುಲ್ದೇರು ಕುಲ್ದಿನ ಅಲ್ಪ ಒಂಜಿ ಪೊಂಜು ದರ್ಶನವತ್ತನ ಎಂಗಿನ ದರ್ಶನವತ್ತನ ಮಂಡ ಉಚ್ಚು ಅನ್ಕೊಂಡು ಪೊಂಜು ಉಚ್ಚು ಒಂದು ಬೊಪ್ಪೆ ಪಾಡುದು ತೂತೆ ಅನಕ ಪ್ರತ್ಯಕ್ಷ ತೂತೆ ಪೊಂಜೆ ಒಂಜಿ 45-50 ವರ್ಷದ ಪೊಂಜು ಪ್ರತ್ಯಕ್ಷ ತೂದು ಉಚ್ಚು ಒಂದು ಪಾಡೊಂದು ಪೊಂಜು ಉಲಾಯಿ ರಾಕಿದೊಲಾಯಿ ಕೈ ಪಾಡ್ದ ದೆತ್ತು ದಕಡು ಉಚ್ಚುನ್ ದೆತ್ತು ದಕಂಡು ಎಡೆಗೆ ಮೂಲು ದೈವ ಒಂದು ಗಗ್ಗರ ದೀಪಿನ ಅಂಚಿನ ಈಗ ನೆತ್ತ ಕಲಕ್ಕಿ ದೆತ್ತು ದಕನ ತೂನಾದ ಉಚ್ಚತ್ತು ಕರಿಯಮಣಿ ಪುಂಜು ಒಂದಿನ ಲಕ್ಕಾದಿನ ಕರಿಯಮಣಿನ ಮೂಲು ದಿವೊಂದಿನ ಆ ಉಚ್ಚು ಆದ ಅಲ್ಪ ತುಳ್ಳಾರ್ದ ಪುಂಜು ದೆತ್ತು ಕರಿಯಮಣಿಂದ ಹಾಕೊಂಡು ಕರಿಯಮಣಿ ತಿಂಗಳು ಪಂಡಿಲೆಕ್ಕನೆ ಯಾನ್ ಎಲ್ಲಿ ಪುನಗ ಸರಿ ನೆನೆಪುಂಡು ಅಲ್ಪ ಬಾಕಿ ಈ ಉತ್ಸವಾಪಿನ ಸಮಯ ಪುಂಡ ಬಾಕಿ ಸಮಯ ಅಲ್ಪ ಜನಮಾನ್ಯ ಅಂತ ಕಮ್ಮಿ ಪುಂಡು ಆ ಕಮ್ಮಿ ಪುನ ಟೈಮ್ ಒರಿ ಎಲ್ಲ ಕಲುವೆ ಬತ್ತದ ಅಲ್ಪ ತೀರ್ಥಸ್ಥಾನದ ಗರ್ಭಗುಡಿ ಎದುರುಡಿತಿನ ಒಂಜಿ ಡಬ್ಬಿನ ಲಕ್ಕದ ಕೊನೆನಾಗ ಏರಳ ಇಲ್ಲದಾಗ್ಲಿ ಬರ ಗೊತ್ತುಜ್ಜಿ ಪಂಡ ಅವ್ರಿಗೆ ತಿಬರ ಗುದ್ದಕ್ಕೂ ಮಾತ್ರ ಒಪ್ಪುಣು ಏರ್ಲ ಜನಮಾನಿಜ್ಜಿ ಆಯೆ ಲಕ್ಕದ ಕೊಣದು ಅವೇ ಸಾಣದ ಗರ್ಭಗುಡಿತ ಪಿರಾವಡು ಅವೇನು ಓಪನ್ ಮಲ್ತ ಲೆಕ್ಕ ಮಲ್ತೊಂದುಲ್ಲೆ ಪಂಡ ಆತನಾಗ ಈ ದಬ್ಬಿನ ಪುಡಪುನ ಬೊಕ್ಕ ದುಡ್ಡು ಲೆಕ್ಕ ಮಲ್ಪುಣ ಸ್ವರ ಪೂರ ಈ ಲೆಕ್ಕ ತಿಬರ ಗುದ್ದಕ್ಕಳೆ ಅಪ್ಪ ದಾದ ಸೌಂಡ್ ಶಬ್ದದ ದಾಪಿನಿಕೆ ಎಂದು ತೂದು ಬನ್ನಾಗ ಇಂಚೆಂಚ ಅವೊಂದುಂಡು ಅಲ್ದ ಬೊಕ್ಕ ಆಯನ ಪತ್ತದು ಅಲ್ದ ಬೊಕ್ಕ ಆಯನ ಅವೇನು ಪೊಲೀಸ್ ತಕಲೆ ಒಪ್ಪಿಸಾದು ಆಯ್ ದುಡ್ಡುನ ಪೂರ ವಶ ಮಲ್ತೊಂದು ಅಂಚಿನ ಬಲ ಸನ್ನಿವೇಶಲು ನಡತಿನ ಉಂಡು ಐಡ್ಲ ಎಲ್ಲಿಪ್ಪುನಾಗ ವರ ಒರಿ ಕಟಾರ ಒಂಜಿ ಮಣ್ಣಲ ಒಂದು ಒನಸ್ದ ನಲ್ಲ ನಮ್ಮ ಅಡಿಗೆ ಮಲ್ಪನ ಕಟಾರನೋ ಇಲ್ಲ ತುಂಬೊಂದು ಪೋಯೆಗೆ ಕೊಪ್ಪರಿಗೆ ತುಂಬೊಂದು ಪೋಯೆಗೆ ತುಂಬೊಂದು ಪೋಣಾಗ ರಾತ್ರಿ ತುಂಬೊಂದು ಪೋಣಾಗ ಆಯ್ತಾ ಪತ್ತುನ ಕಡಾಯ್ದ ಪತ್ತುನ ಕೈ ಉಂಡತೆ ಅವು ಶಬ್ದ ಅದು ತನ್ನತಿಗೆ ಶಬ್ದ ಅದು ಆ ಜನಕ್ಲೇನ ಅಲ್ಪದ ಒಟಾರ ಜನಕ್ಲೇನ ಲಕ್ಕಡ ಅದು ಆ ಒಂಜಿ ಕಲ್ವನ್ಲ ಪತ್ತದಿನ ಸನ್ನಿವೇಶರು ನಾನು ಪಂಪಿನಗೆಂದೆ ಒಂದು ಎಂಕ್ ಬುದ್ಧಿ ತೆರಿಬೇಕಣೆ ಡಬ್ಬಿದ ವಿಷಯ ಅವು ಅಂಚಿನ ಸನ್ನಿವೇಶಗಳು ಮಸ್ತ್ ಆತನ ಇರು ಪಂಡಿಲಕ ಅಂದು ಎಂಕ್ ಅವು ಇತ್ತೆಲ್ಲ ಅಲ್ಪ ಎನ್ನುನಾಗ ಆ ಪುಂಜವಿನ ಮೋನೇನೆ ಎಂಕ್ ಇತ್ತೆಲ್ಲ ಬರೋದುಂಡು ಆ ಪುಂಜವಿನ ಬೊಕ್ಕ ಅಲ್ತರದ್ದು ಲಕ್ಕ ಅದು ಕೈಟು ಬತ್ತದು ಇಂಚಿ ಒಯ್ತೊಂದು ಬತ್ತದು ಆ ಪೊಲೀಸ್ ತಕಲು ಕೊನುತ್ತಿನೇನು ಸಮೇತ ಎಂಕ್ ಇನ್ನಿಲ್ಲ ಆ ಕಣ್ಣು ಕಟ್ಟಿದ ಲೆಕ್ಕ ಉಂಡು ಅವು ಸನ್ನಿವೇಶಗಳು ಮಸ್ತ್ ಆತಿನ ಅಂಚಿನ ವಿಸ್ಮಯ ಮಸ್ತ್ ಆತನು ನಮ್ಮ ದೇಹವೇನು ಜನಕುಲೆ ಪನೋಡು ಒಂದು ಪನ್ನಾಗ
ಮಾಯ ಪನ್ಪಿನ ಉಂಡು ಇನಿಲ ನಮ್ಮ ತೆರಿಯೊಂದಿನ ಕಮ್ಮಿ ನಮ್ಮ ತೂಪಿನ ನಿಜವಾದ ಸತ್ಯತ್ತವು ತೂಪಿನ ಸತ್ಯತ್ ತೂವಂದೆ ಉಪ್ಪುನ ಮಾಯವೋ ಉಂಡು ಅವು ನಿಜವಾಯಿನ ಸತ್ಯ ಪನ್ಪಿನೇನೆ ನಮ್ಮ ಜನಕುಲೆಗೆ ಇನಿ ತೆರಿಪಾದು ಕೊರುಡು ದಾಯಗಿಂದ ಬಂದಾಗ ಇನಿ ಮಾಣಿ ಮಕ್ಕಳಾಟಿಗೆ ಯಾವೊಂದುಂಡು ದೈವಾರಾಧನೆ ಪನ್ಪಿನಂಚಿನ ಅಜೆ ತತ್ತೊಂದುಂಡು ಅಲ್ಪ ಕಾಸದ ಬೆರಿಯ ಪೋದು ಆ ಮಾಯನು ದಂಟದ ಪೋಪಿನಂಚಿನ ಕಾಲ ಇನಿ ಬೈದಂಡು ಆ ಮಾಯ ಎಲ್ಲಿ ಆತಂಡು ಮದಿಪು ಮಲ್ಲ ಆತಂಡು ಅಂಚಿತ್ತಿನ ಪೊರ್ತುಡು ತಿಬಾರ್ದಂಚಿನ ಕ್ಷೇತ್ರಗಳು ನಂಗೆ ಆದರ್ಶ ಆವಡು ಮಾದರಿ ಆವಡು ತಿಬಾರ್ದಂಚಿನ ಕ್ಷೇತ್ರಗಳೇನು ತೂದು ಜನಕುಲು ದೈವ ದೇವರಿಗೆ ಪೋಡಿಯೋಡು ಇನಿ ನಂಗೆ ಪೋಡಿಗೆಜ್ಜಿ ಇನಿ ದೈವ ದೇವರನ್ನ ಪೋಡಿಗೆ ಪುಟ್ಟಾವುನಂಚಿನ ಕ್ಷೇತ್ರಗಳು ತಿಬಾರ್ದಂಚಿನ ಬೋಡು ಒಂದು ಯಾನು ನಮ್ಮ ಅಂಗಲಪ್ಪ ಮಲ್ ತೊಂದುಲ್ಲ ಇತ್ತೆ ಪ್ರದ್ಯುಮ್ನೆರೆ ಒಂಜಿ ಐದು ದುಂಬು ಪಲ್ಲೆ ಯಾರೊಂಜಿ ಅರ್ಧೊಡುಂತ ಮಾತ ಪನ್ನೆಂಡು ಪನೋಡು ಒಂಜಿ ಅರ್ಧೊಡುಂತ ಎಂಚಿನ ಪಂಡದಂಡ ಕಟ್ಟು ಕಟ್ಟಲೆ ಅಂತ ಎಲ್ಲದ ದಿನೊಟ್ಟು ಬೊಳ್ಳಾರ ಗೋಲಿ ದಾತಿನ ಒನಕ್ಕೆ ಅಂಚ ಅವು ಒಂಜಿ ರಾಜ ಪಂಚಾಯತಿಗೆ ಅನ್ನಾಗ ಜಾರಂದಾಯಿಗೆ ಎಂಕದಾದ ರಾಜ ಪಂಚಾಯತಿಗೆ ಬಂತೀನಿ ಎಂಕದಾದ ಐಕ್ ಎನ್ನ ತಿಬರಾಯನದ ಎನ್ನ ಸುತ್ತ ದೀವೊಡುಂದಂಡ ನಿನ್ನ ಬಂಡಾರ ಬತ್ತದಾವುಡು ನಿಕ್ ಒರ್ಪೊರ್ತದ ಸಂಬಂಧ ಬಾಳಿಕೆ ಬಂಪಿನ ಒಂಜಿ ವಿಚಾರನ ಆ ಕಾಲೋಡು ಕೊರೊಂದು ಬತ್ತೆ ಕೊಡಮಂದಾಯ ಕ್ಷೇತ್ರ ಗೆಂಚ ಬತ್ತೆ ಎಂದು ಪಂಡದ ಇರು ಸುರುಟೆ ಇರ್ನ ಪಾರ್ದನೊಡೆ ಪಂಡರ್ ಕೊಡಪನೋಡೊಂದೊಜ್ಜಿ ಕೊಡಪನೋಡೊಂದೊಜ್ಜಿ ಅಂಚೆ ಅದು ಪುನಗ ಐಡ್ ಬೊಕ್ಕ ಆಯನ ಅಂಚೆನೆ ಪರಿವಾರ ದೈವೋಲು ಕಾಂತರ್ ಜುಮಾದಿನಲ್ ಸರಳ ಜುಮಾದಿನಲ ಬಂಡಾರ ಎಂಚಿನಂಡು ಅವು ಇನಿಯೇ ಪೋಪುಂಡು ಪಿಲ್ಚಂಡಿ ಅವಲೇ ಇತ್ತಿನೈ ಅಂಚೆ ಅದು ಪುನಗ ಬೊಕ್ಕ ಬರೋಡುತ್ತಿನ ಬಂಡಾರ ಎಂಚಿನ ಬಂಡದ ಒಂಜಿ ಜಾರಂದಾಯನ ಐಡ್ ಬೊಕ್ಕ ಕೈರ್ ಜುಮಾದಿನ ಆ ರಡ್ಡು ಬತ್ತಿ ಬೆಟ್ಟಿಗೆ ಅವಳು ಕೊಡಮಂದಾಯಗ ನೇಮಗು ಸುತ್ತ ದೀಪುಂಡು ಎಣ್ಣೆ ಕೊರ್ಪುಂಡು ಐಡ್ ದುಂಬು ಕೊರ್ರೆಗಿಚ್ಚಿ ಅಂಚೆ ಅದು ಅವು ಆದ ಇಡ್ಬೊಕ್ಕ ರಾತ್ರಿ ಒಂಜಿ 10 ಗಂಟೆದ ಪೊರ್ತಾನ ಕೊಡಮಂದಾಯನ ವೈಭವದ ಗಗ್ಗರ ಸೇವೆ ಅಂಚೆನೆ ಮಾನಿಚಿಲ್ ಸೇವೆ ಐಡ್ಬೊಕ್ಕ ಪಲ್ಲಕ್ಕಿ ಉತ್ಸವ ಐಡ್ಬೊಕ್ಕ ರಥೋತ್ಸವ ಪೂರ ನಡಪುಂಡು ಪೊರ್ಲುಡು ಬಾರಿ ಶೋಕುಡು ಮಸ್ತ್ ಭಕ್ತರ್ನ ಸಮಕ್ಷ ಮುಡು ನಡಪುಂಡು ಈರ್ ಪಂಡಿಲಕ್ಕನೆ ಕೋಲಗು ಸಾಟಿ ತಿಬಾರಗು ಬೊಕ್ಕೊಂಜಿ ಸಾಟಿ ಈರ್ ಹೊರಕ್ ತಿಬಾರದ ಕೋಲ ನೇಮತು ಏರಂದ ನಾವು ಬೊಕ್ಕದ ಅವು ದಾದನ ಒಂಜಿ ಎಂಕಲ್ನ ಒಂಜಿ ಸ್ವಂತ ಅನುಭವ ಬಂತು ನಮ್ಮ ತಿಬರ ಕೊಡಮಂದಾಯನ ನೇಮ ತುಯಿ ಬೊಕ್ಕ ಬೇತೆ ವಾ ನೇಮಲ ಆ ಐಕ್ ಸರಿಯಾಯಿನಂಚಿನ ನೇಮ ತಿಕ್ಕಂತ ದಾಯಗಿಂದ ಬಂದಾಗ ಆತ ಲೆಕ್ಕದ ಆತ ಕ್ರಮತ್ತ ಅವು ನಿಯಮಬದ್ಧವಾದ ಅಲ್ಪ ಆಂಡ ಮಾತ್ರ ಆಯೇ ಮಿತ್ತುಬೂರೆ ಅಲ್ಪ ಪ್ರತಿ ಒರಿಲ ಅಲ್ಪ ಸೇವೆ ಮಲ್ಪುನಾಯೇ ಆ ದೈವಗೂ ಸರಿಯಾದ ಪೋಂಡ ಮಾತ್ರ ಅಲ್ಪ ಆಯ್ ಬದುಕರ ಸಾಧ್ಯ ಅಂತಂದ್ರೆ ಈಗಿಂದ ಸಾಧ್ಯ ದಯ ಪಂಡ ಆನಿಡ್ದು ಇನಿ ಮುಟ್ಟಲ್ಲ ಯಾನು ತೂವೊಂದು ಎಂಕೊಂಜಿ ಇನಿ 25 ವರ್ಷ ಅಂಡ ಅಜಿಪ ವರ್ಷದ ಅನುಭವ ಎಂಕುಂಡು ತಿಬಾರ್ದ ಅಜಿಪ ವರ್ಷದ ಅನುಭವ ಎಂಕುಂಡು 5 ವರ್ಷದ ಬಾಲೆಡ್ ದಿಂಚಿಲ್ಲ ಯಾನ್ ತಿಬಾರ್ಗ ಅಯ್ಯೋ ಅಜಿಪ ವರ್ಷದ ದಿಂಚಿ ಪೋಂದುಲ್ಲೆ ಯಾನು నేను ದಾಯಗೆ ನೆನಪು ಮಲ್ಪೋಡು ಆಪುಂಡು ಒಂದು ಪಣ್ಣಾಗ ನಮ ಇನಿ ದಾದಾಂಡಲ ಆತನ್ನ ಅಂಡ ದೈವಲು ಹಿಡ್ದ ಹತ್ರ ಬೇತೆ ಓವುಲ ಅಜ್ಜಿ ನಂಗೆ ಬೆರಿಸಾಯ ನರಮಾನ್ಯಗೆ ಬೇತೆ ಓವುಲ ಇಜ್ಜಿ ಇನಿ ಕೋಟಿಗಟ್ಲೆ ಕಾಸೆತ್ತಿನ ಉಪ್ಪು ನಮ್ಮ ಕೊರೋನಾ ದಪ್ಪಗ ತೂತ ನಂಗೆ ಆವು ದೈವನೇ ಪೂರ ತಜಪ್ಪವನು ಒಂದು ಪೂರ ದಾಯದಿಂದ ಕೇಂಡ ಇನಿ ಜನಕುಲು ಒಡೆಮುಟ್ಟ ಆತೇರಿಂದ ಪನ್ನಗ ಜನಕುಲು ಕಾಸದ ಬೆರಿಯ ಪೋದು ಮರಲ್ಲಾತಿನಂಚಿನ ಪೊರ್ತುಂಡು ಜನಕುಲು ಒಂದು ರೀತಿ ಸೈಕಿಕ್ ಆತ ಅವಿ ಐತ ಅಪಗ ನಂಗೆ ಈ ಒರಿ ಮನೋರೋಗ ತಜ್ಞರು ವಿರೂಪಾಕ್ಷ ದೇವರ ಮನೆ ಪನ್ಪಿನ ಮನೋರೋಗ ತಜ್ಞರು ಒರಿತ್ತೇರು 6 ಪನ್ಪೇರು ದಾದ ಅಂದು ಕೇಂಡ ಅರ್ನಡೆಗೆ ಏರಾಂಡಲ ಪೋಯರಿಂದಾಂಡ 6 ಸುರೂ ಪನ್ಪಿನ ಪಾತೆರ ದಾದ ಅಂದು ಪನ್ನಗ ಮರ್ದುಗೊರ್ ಪೂಜೆರಾರು ಮರ್ದೆಯಾನು ಕೊರೋಡಾಂಡ ಈ ಒಂಜಿ ಆಜಿ ತಿಂಗುಲು ನಿನ್ನ ಊರುದ ದೇವೇರ್ನ ಅತ್ತಡ ದೈವದ ಒಂಜಿ ಕ್ಷೇತ್ರೋಡು ದಾಲ ಕಾಸು ದಿತೊನೊಂದೆ ಈ ಸೇವೆ ಮಲ್ತದು ಬರೋಡು ಐದು ಬೊಕ್ಕ ಮರ್ದು ಕೊರ್ಪೆ ಅಂಚ ಒರಿ ಮನೋರೋಗ ತಜ್ಞೆ ಪನೋಡುಂದಾಂಡ ಆ ಮನೋರೋಗ ತಜ್ಞನ ಆ ಒಂಜಿ ದೃಷ್ಟಿಡಿಲ ದೇವೇರು ಹತ್ರ ದೈವ ಪನ್ಪಿನೆತ್ತ ಒಂಜಿ ಪರಿಕಲ್ಪನೆ ಇತ್ತಿನೆಟ್ಟು ಮಾತ್ರ ಅವು ಪಣಿನಿ ನಮ್ಮ ಮನಸ್ಸದ ರೋಗಗೂ ಮರ್ದು ಕೊರ್ರೆ ವಾ ಡಾಕ್ಟರ್ ಲಾಪುಜಿ ಮನಸ್ಸು ಓಳುಂಡು ಪಣದು ಏರೆಗಳ ಗೊತ್ತುಜ್ಜಿ ಮನಸ್ಸಿನ ದೇವರೇ ಏರೆಗಳ ತೆರಿಯಂದಿನ ಜಾಗೋಡು ದೀತಿರು ಅವು ದೈವ ದೇವರಿಗೆ ಮಾಯೋಗು ಮಾತ್ರ ಗೊತ್ತು ಆ ಮನಸ್ಸು ಪನ್ಪಿನೇ ಒಂಜಿ ಮಾಯ ಒಂದು ದಾಸೇರು ಬಾರಿ ಪುರ್ಲು ಬಂತೇರು ಮನಸ್ಸೇ ಒಂಜಿ ಮಾಯ ಐತ ಐಡ್ದು ಮತ್ತಿದ ಮಾಯ ಅಜ್ಜಿ ನಮ್ಮ ದೇವರೆಂದು ಪನ್ಪ ನಮ್ಮ ಉಲಾಯ್ಡು ಕೊಡಮಂದಾಯ ಉಲಾಯ್ಡು ಇತ್ತಿರಿಟ್ಟ ಹತ್ರ ನಮ್ಮ ಇಲ್ಲಿ ಮುಲ್ಕುಲ್ದ ಇಜಿಂದ ಸಾಧ್ಯನೇ ಇಜ್ಜಿ ಅಂಚಾದು ನಮ್ಮ ಜನಕುಲೆಗೆ ತಿಬಾರ್ದ ಕಲೆಕಾರ್ನಿಕೋನು ಪನೋಡು ಸುರುಟುತ್ತೆ ಅಲ್ತ ಪಟ್ಟಪರಕೆ ಇಂಚಿನ ಪಟ್ಟಪರಕ್ಕೆ ವಿಶೇಷವಾದ ಪಟ್ಟಪರಕೆ ಇಂಚಿನ ಸುರೂಡ್ದಿಂಚಿ ಬೈದಿನಿಂಚಿನ ಪಣ್ಣಂದಾಂಡ ಇರ್ನ
ಪಿರಿಬಳ್ಳು ಬೊಕ್ಕ ಕುಡು ಸುರೂಡ್ ದಿಂಚಿ ಬರ ಪುರಿಬಲ್ಲು ಅವು ದಯ ಪಂಡಂದ ಉಬ್ಬೆಸದ ಅಕ್ಲಿಗೆ ಸುರುಟು ಆ ಮರ್ದ ಒಂದು ಅಂಚ ಐಡ್ ಬೊಕ್ಕ ವಿಶೇಷವಾದ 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 ಉಬ್ಬೆಸದ ಅಕ್ಲಿಗೆ ಬಾರಿ ಮಲ್ಲ ಅವಲೊಂಜಿ ಪರಕೆ ಈ ಕೆಡು ಒಂದು ಕೆಡು ಬನ್ಪಿರದು ಕೆಡುಕು ಅವೇನ್ ಒಂದು ಮಲ್ ಸ್ವಲತ ಪಾಡ್ನಂದ ಒಂಜಿ ತಿಂಗಳು ಪೋತಿನಲ್ಲ ರೊಂಬ ಉಂಡು ಕೆಲವರಿಗೆ 5 ದಿನಟ್ಟು ಪೋತಿನಲ್ಲ ಒಂಜಿ ಅವಳು ವಿಚಾರ ಉಂಡು ಅವು ಅತ್ತಂದೆ ಮುಖ್ಯವಾದ ಅವಳು ವಿಷಜಂತು ಚುಚ್ಚಿನಂದಾಂಡ ವಿಷಜಂತು ಚುಚ್ಚಿನಂದಾಂಡ ಅಲ್ತ ತೀರ್ಥದಾತು ಮಲ್ಲ ಒಂಜಿ ಪ್ರಸಾದ ಒಲ್ತಲಜ್ಜಿ ಓಲು ತಂಡಲ ಸ್ವಾಮಿ ವಿಷಜಂತು ಚುಚಿನಂದಾಂಡ ಅವಳು ಯಾನು ತಿಬಾರ ಕೊನಪೆ ಆ ಒಂದೇನು ಚುಚಿನಾಯನ ಲೆತ್ತಂಪೋದು ಈ ಬದುಕದ ಕೊರ್ಲ ಪಣ್ಣಂದಾಂಡ ಖಂಡಿತವಾದ ಬದುಕದಿನ ಎತ್ತೋ ಒಂಜಿ ಸತ್ಯ ಸಂಗತಿ ಅಲ್ಪದನೆ ಮಣ್ಣನ್ನು ಗೆತ್ತದ ಪಾಡ್ದು ಬತ್ತದ ಗುಣ ಆತಿನ ದುಂಬು ವಿಷ ಜಂತುಲೆಗ್ ವಿಷಕ್ಕೂ ಮರ್ದು ಉಪ್ಪಂದಿನ ಟೈಮ್ ಅಂಚಿನ ಇತ್ತೆ ಬತೆ ಬತೆ ಮರ್ದುಂಡು ಪೂರ ಉಂಡು ಆ ಟೈಮ್ ಉಂಡು ಅಂಚಿನ ಆತಿನ ಮಸ್ತ್ ಯಾನು ಒಲ್ಪನ ಒಂಜಿ ಪಾಡ್ದ ನೋಡಿ ಇಂಕ ತೂತಿನ ಕೇಂದಿನ ನೆನೆಪು ತಿಬರ ಕೊಡಮಂದಾಯಿ ಬಂಡ ಏರಿ ಸುಬ್ಬೋಗು ಸುಬ್ರಾಯಿ ನರೊಕ್ಕು ನಾರಾಯಣಿ ಕಣ್ಣಿಗೆ ಮುಕ್ಕಣ್ಣಿ ಈ ಸೊಕ್ಕು ವೈದ್ಯನಾಥೆ ಐದು ಮಿತ್ತದ ಆ ಪಾತ್ರೆರಡು ಮಿತ್ತು ಆ ಕೊಡಮಂದಾಯ ನಂಗೆ ಬೇತೆ ಏರುತ್ತದೆ ಪೌಡುಂದುಜ್ಜಿ ಪಂಡ ಅಲ್ಪ ಆ ಕೊಡಮಂದಾಯನ ಒಂಜಿ ರೂಪನೆ ಆ ಮಾಯನೆ ಅವು ಈಶ್ವರ ಪಾರ್ವತಿನ ಒಂಜಿ ಉರುತ್ತ ಲೆಕ್ಕ ನಂಗೆ ತೋಜುಂಟು ಉಳ್ಳಾಯ ಕೊಡಮಂದಾಯನ ಆ ರೂಪ ಅಂಚೆ ನಂಗೆ ತೋಜುಂಡು ಐಕ್ ಇತ್ತೆ ನಂಗೆ ಆ ಮಾಯುಗ್ ರೂಪ ಕೊರ್ರೆ ನಂಗೆ ಸಾಧ್ಯಚ್ಚಿ ಇರ್ತೆ ಪರಕೆದ ಒಂಜಿ ಪರಕೆ ಪಂಡಾರಿ ಪುರಿಬಲ್ಲದ ಪುರಿಬಲ್ಲದ ಐದು ಬೊಳ್ಳಿದ ಪರಕೆ ವಿಶೇಷವಾದ ಐತ ಬಗ್ಗೆ ಲೈಕ್ ಬೊಳ್ಳಿದ ಪರಕೆ ಬಾರಿ ಅನಾದಿ ಕಾಲಡ್ದು ಬೈದಿನಂಚಿನ ಒಂಜಿ ಪರಕೆ ದಯಪಂಡ ಅಲ್ತ ಪಕ್ಕ ಉಬ್ಬೆಸ ಆವಡು ಹೂವೇ ಚರ್ಮ ವ್ಯಾಧಿ ಉಪ್ಪಡು ಅತ್ತಂಡ ಕಾರು ಬೇನೆ ಕಣ್ಣು ಬೇನೆ ದೃಷ್ಟಿ ದೋಷ ಹೂವೇ ಉಪ್ಪಡು ಅಂಚಿನ ಪೂರ ಸನ್ನಿವೇಶರು ಜನಕ್ಕಳು ಬೊಳ್ಳಿದ ಪರಕೆ ತಿಬಾರ್ಗ ಪರಕೆ ಪಾಡುವ ಪನ್ಪಿನ ಒಂಜಿ ಸಂಕಲ್ಪ ದಿವಂಡೆರಡ ಅವು 100% ಗುಣಾತಿನ ಸನ್ನಿವೇಶಗಳು ಮಸ್ತ್ ಉಂಡು ಎನ್ನನೇ ಒಂಜಿ ಮಸ್ತ್ ಬೋಡಾಯಿನಾರು ಕುಡ್ಲದ ಒಂಜಿ ಸಬ್ರೀಶರಾದಿತ್ತನ ಸೀತಾರಾಮೇರ್ನ ಪನ್ಪಿನಾರ್ನ ಒಂಜಿ ಬೊಡೆದಿಗ್ ಕಾರಡು ಆನೆ ಆಯ್ನ ಪೊರ್ತುಡು ಆನೆ ಆದು ಆರ್ನ ಆಣಿ ಆಪರೇಷನ್ ಮಲ್ತು 4 ಸತಿ ಆಪರೇಷನ್ ಮಲ್ತು ಗೆತ್ತಿನಲ್ಲ ಗುಣ ಒಂದೆ ಕಾಳಿ ತಿಬಾರ್ದ ಕಾಳಿ ಪ್ರಸಾದ ತೀರ್ಥ ಪಾಡ್ದು ಆರ್ನ ಗುಣ ಆತಿನ ಆ ಆಪರೇಷನ್ ಇಜ್ಜಂದ್ರೆ ಗುಣ ಆತಿನ ಸನ್ನಿವೇಶ ನನ್ನ ಕಣ್ಣೆದುರುಡೆ ಉಂಟು ಅಂಚದ ಪುಣಗ ಇತ್ತದ ದಿನೊಟ್ಟು ಏನಾದ್ರೂ ಮಂಡ 90ನೇ ಇಸಿವಿಡ್ದ ಬೊಕ್ಕ ಎಂಕುಲು ಅವೇನು ಪರಕೆ ಪೂರ ಮಾರೊಂದಿತ್ತೇರಿ ಎಂಕುಲು ಒಟ್ಟು ಮಲ್ತದ್ದು ಅವೇನು ಪೂರ ಶೇಖರಣೆ ಮಲ್ತದ್ದು ದೀದು ಬೊಕ್ಕ ಅವೇನು ಕರಪಾದು ಅವೇನು ಪ್ಯೂರಿಫೈ ಮಲ್ತದ್ದು ಮಲ್ತೊಂದಿತ್ತ 2015 ಬಣ್ಣಾಗ ಮಾತೇನಲ್ಲ ಒಂಜಿ ಅಭಿಪ್ರಾಯ ಬತ್ತಂತಾದ ಬಣ್ಣಾಗ ಒಂದು ನೆಟ್ ಈ ಅವೇನು ಶುದ್ಧೀಕರಣ ಮಲ್ಪನಾಗ ನಂಗೆ ಮಸ್ತ್ ಕಡಿಮೆ ಪ್ರಮಾಣದ ನಂಗೆ ಬೇರೆ ಇಚ್ಛೆ ತೋಜಂತುಂಡು ಅವು ಏರಳ ಮಿತ್ತು ಅಪವಾದ ಪಾಡ್ನಂತು ಅವಾಕನ ಬೇರೆ ಅದ್ ಬೊಕ್ಕ ಎಂಗ್ಲ ಕ್ಷೇತ್ರದ ಒಂಜಿ ಹಿತದೃಷ್ಟಿಡು ಅತ್ರ ಭಕ್ತರೆಗಳ ಒಂಜಿ ಶುದ್ಧೀಕೃತ ಅತ್ರ ಶುದ್ಧ ಬೊಳ್ಳಿದ ಒಂಜಿ ಪರಕೆ ಒಪ್ಪಿಸವನ ಒಂಜಿ ವ್ಯವಸ್ಥೆ ಮಲ್ಪೋಡು ಪನ್ಪಿನ ಉದ್ದೇಶೋಡು ಎಂಕುಲು ಐಕ್ ಸರಿಯಾಯಿನ ಇಲಾಖೆ ಹಿಡ್ದು ಐಕ್ ಸರಿಯಾಯಿನ ಒಂಜಿ ಸಾದಿಡು ಓದು ಅವೇನು ವ್ಯವಸ್ಥಿತವಾದ ಮಲ್ಪೋಡು ಪನ್ಪಿನ ದೃಷ್ಟಿಡು ಕಾನೂನು ಪ್ರಕಾರ ಮಲ್ಪೋಡು ಪನ್ಪಿನ ದೃಷ್ಟಿಡು ಜಿಲ್ಲಾಧಿಕಾರಿ ಅಂಚಿನ ಜಿಲ್ಲಾಧಿಕಾರಿನ ಮೂಲಕ ಎಂಕಲ್ನ ಆಯುಕ್ತರು ಧಾರ್ಮಿಕ ದತ್ತಿ ಇಲಾಖೆದ ಬೆಂಗಳೂರು ಹುಡುಕಿನ ಆಯುಕ್ತರ್ನ ಮುಖಾಂತರ ಐಕ್ ಸರಿಯಾಯಿನ ಒಂಜಿ ವ್ಯವಸ್ಥೆ ಆವಡು ಪಂದಿನ ಒಂಜಿ ಮನವಿನ ಪಾಡಿ ಬೊಕ್ಕ ಅಲ್ಪ ಆಯುಕ್ತರ್ನ ಕಚೇರಿಡು ಅಲ್ಪ ಆಗಮ ಪಂಡಿತರ 2 ಜನ ನೇಮಕ ಮಲ್ತುಪ್ಪೇರು ಆ ಆಗಮ ಪಂಡಿತರನಕಲ್ನ ಅಭಿಪ್ರಾಯ ಗೊತ್ತೊಂದು 2 ಜನ ಆಗಮ ಪಂಡಿತರನಕಲ್ನ ಅಭಿಪ್ರಾಯ ಗೊತ್ತೊಂದು ಇಂಚ ಈ ಬೊಳ್ಳಿದ ಪರಕೆನು ಈ ಕ್ಷೇತ್ರದ ಒತ್ತಿಡದೆ ಮಾರ್ದು ಬೊಕ್ಕ ಬರ್ಪಿನ ವರ್ಷ ನೆಕ್ಸ್ಟ್ ವರ್ಷಗೂ ಅವೇ ಬೊಳ್ಳಿದ ಪರಕೆನು ಶುದ್ಧೀಕರಣ ಮಲ್ತದ್ದು ಎಂಗ್ಲ ತಂತಿರ್ದಾರನ ಮೂಲಕ ಎಂಗ್ಲಿಗೆ ಕ್ಷೇತ್ರದ ತಂತಿರ್ದಾರರ ಮೂಲಕ ಅವೇನು ಎಂಚ ಶುದ್ಧೀಕರಣ ಮಲ್ಪುಲಿ ಬಂದು ಆ ತಂತಿರ್ದಾರ ಅಭಿಪ್ರಾಯ ಕಲೆಕ್ಟ್ ಮಲ್ತದ್ದು ಆರ್ನ ಲಿಖಿತ ಒಂಜಿ ಅಭಿಪ್ರಾಯನು 6 ಆಯುಕ್ತರ ಸಮಕ್ಷಮ ಕುರಿ ಬೊಕ್ಕ ಅವೇನು 6 ಆ ಆಯುಕ್ತರು ಅಂಚಿನ ಅಲ್ತ ಅವರು ಇಲಾಖೆದ
ಆಗಮ ಪಂಡಿತರನ್ನ ಸಮಕ್ಷಮ ತೀರ್ಮಾನ ಆಯ್ಬೊಕ್ಕ ಒಂದು ಯಾಣಿ ಪಾತೆರ್ನು ಈ ಒಂಜಿ ಪ್ರಕ್ರಿಯೆ ಎಂಕ್ಲೆಗೆ ಸುಮಾರು 2 ವರ್ಷದ ಪ್ರಯತ್ನ ಎಂಕಲ್ನ 2 ವರ್ಷೋಡ್ದಿಂಚಿ ಐತ ಪಿರೋಡು ಪೋದು ಆಕಲಿಗೆ ಕನ್ವಿನ್ಸ್ ಆಯ್ಬೊಕ್ಕ ನಮ್ಮ ವೇದವ್ಯಾಸ ತಂತ್ರಿ ಶಿಬಿರೂರು ವೇದವ್ಯಾಸ ತಂತ್ರಿ ಆರು ಬಾರಿ ಮಲ್ಲ ಒಂಜಿ ವಿದ್ವಾನ್ ಕಟಿಲಿಗಲ ಆರೆ ತಂತ್ರಿ ಎಂಕ್ಲೆಗ್ಲ ಆರೆ ತಂತ್ರಿ ಅಂಜಿದುಪ್ಪನಾಗ ಆರ್ನ ಪಾತ್ರೆಡು ಒಂಜಿ ಓವುಲ ಒಂಜಿ ಕಲ್ಮಶ ಇಜ್ಜಂದಿನಂಚಿನ ಅಭಿಪ್ರಾಯ ಆರು ಕುರಿಬಕ್ಕ ಆಯ್ಕ್ ಇಂಚೆಂಚ ನಿಕುಲು ಒಂಜಿ ವರ್ಷ ಮಲ್ತಿನ ಒಂಜಿ ವರ್ಷ ಸಮರ್ಪಣೆ ಆಯನ ಪರಕೇನು ಒಕ್ಕ ಕುಡಂಜಿ ವರ್ಷ ನಿಕುಲು ಅವೇ ಪರಕೇನು ಎಂಚ ನಿಕುಲು ವಿಕ್ರಯ ಮಲ್ಪೋಲಿ ಪಂಪಿನ ಒಂಜಿ ದೃಷ್ಟಿಡು ಒಂಜಿ ಚೂರು ಆ ಜಿಜ್ಞಾಸ ಇತ್ತಿನೇನು ಅವೇನು ಪರಿಹಾರ ಮಲ್ತದು ಐಕ್ ನಮ್ಮ ಆಯುಕ್ತರ ಅನುಮತಿ ಕೊರ್ನೆ ಪ್ರಕಾರ 2015 ಇಸ್ವಿರ್ದು ಬೊಕ್ಕ ಕ್ಷೇತ್ರದ ವತಿರ್ದೆ ಆ ಬುಳ್ಳಿ ಪಟ್ಟಬರಕೇನು ಬುಳ್ಳಿದ ಪಟ್ಟಬರಕೇನು ಎಂಕಲ್ನ ಕ್ಷೇತ್ರದ ವತಿರ್ದೆ ವಿಕ್ರಯ ಮಲ್ಪಡೇಟ್ ಆತರ ಕ್ಷೇತ್ರಗಳ ಒಂಜಿ ಆದಾಯದ ಮೂಲ ತಿಕೊಂಡು ಅಂಚೆನೆ ಭಕ್ತರಿಗಳ ಒಂಜಿ ಶುದ್ಧಿ ವರ್ಣ 99% ಶುದ್ಧ ಒಂಜಿ ಬುಳ್ಳಿನ ಪರಕೇನು ಅರ್ಪಣೆ ಮಲ್ಪಣಿಂಚಿನ ವ್ಯವಸ್ಥೆನು ಭಾರಿ ಪೊರ್ಲುಡು ಐಕ್ ಎಂಕಲ್ನೇ ಕ್ಷೇತ್ರದ ಎಂಕಲ್ನೇ ಮಾತ ಇಡೀ ಗ್ರಾಮದ ಕಲ್ನ ಅಂಚಿನ ಜಾಗ ಗುತ್ತುಮನೆ ಸ್ಥಾನದ ಕಲ್ನ ಮಾತ್ರ ಸಹಕಾರಡು ಎಂಕಲ್ನ ಒಂಜಿ ಐಕ್ ವಿಶೇಷವಾದ ಎಂಕಲ್ನ ಒಂಜಿ ಊರ್ದಾರೆ ಆಯ್ನ ಪುರಂದರಾಚಾರ್ಯ ಬಂದುರ್ಲೇರು ಆರ್ನ ಒಂಜಿ ನೇತೃತ್ವಡು ಅವೇನು ವ್ಯವಸ್ಥಿತವಾದ ಒವೇ ಒಂಜಿ ನಮ್ಮದ ತೊಂದರೆ ದಾಂತ ಜನಕ್ಲಿಗೆ ಇತ್ತೆ ಒದಕಾದ ಕೊರೊಂದುಲ್ಲ ಅಂಚಾದುಪ್ಪಣಗ ಭಕ್ತರಿಗಲ ಒಂಜಿ ಸಮಾಧಾನ ಉಂಡು ಎಂಕ್ಲೆಗಲ ಒಂಜಿ ಕ್ಷೇತ್ರಗಳ ಆಯ್ತ ಬಗ್ಗೆ ಅತ್ಯಂತ ತೃಪ್ತಿದಾಯಕ ಒಂಜಿ ಕೆಲಸ ಒಂದುಂಟು ನಿಜವಾದ ಬಾರಿ ಎಡ್ಡೆ ಮಾಹಿತಿ ಹೌದು ಯಾಕೆಂಡ ಇನಿ ನಮ್ಮ ಬುಳ್ಳಿದ ಪರಕ್ಕೆ ಆ ಕ್ಷೇತ್ರ ಒಂಜಿ ದಾಯ ಪಾಡೋಡು ಅತ್ರ ಆ ಬುಳ್ಳಿದ ಪರಕ್ಕೆ ಪಾಂಡ ಇಟ್ಟು ಲಾಭದಾದ ಬೊಕ್ಕೊಂಜಿ ವಿಷಯ ದಾದ ಪಂಡ್ರೆ ಪಿದಡ್ನಿ ಬಂಡ ಈ ಒಂಜಿ ಪರಕ್ಕೆ ಕ್ಷೇತ್ರದ ಒತ್ತಿಡದೆ ಎಂಗ್ಲು ಕೊರ್ರೆ ಶುರು ಮಲ್ತಿವಕ್ಕ ಜನಕ್ಕಲೆಗ್ ತಿಬರ್ ಪೊಂಡ ಒಂಜಿ ಪರಕ್ಕೆ ಪಾಡ್ನಂಚಿನ ಪರಿಪಾಠ ಆದ ಬೋತುರುತ್ತೆ ಪ್ರತಿ ಒಂಜಿ ಬೈದಿನ ಎಲ್ಲ ಆಯಣದಾಲ ಒಂದು ಜಿಂದಂಡ ಕಾರ್ ಒಂಚೂರು ಎರೆಗಳ ಒಂಚೂರು ಬೇನೆ ಪುಣದ್ರ ಬೇನೆ ಬಿರಿ ಬೇನೆ ಕುಡೊಂಜಿ ಅವು ಒಂದು ದಾದಾನ ಒಪ್ಪುಂಡು ದೃಷ್ಟಿದೋಷ ಮಾತ್ರ ಒಂಜಿ ಹತ್ರ ಒಂಜಿ ಸಮಸ್ಯೆ ಉಪ್ಪುಂಡೆ ಅಂಜದುಪ್ಪುಣಗ ಆ ಸಮಸ್ಯೆ ಇತ್ತು ಪರಕ್ಕೆ ಪಂದತಿ ಜಡ್ಲ ಒಂಜಿ ಪಾಡ್ನಂಚಿನ ಒಂಜಿ ಜನಕ್ಕಲೆಗ ಒಂಜಿ ಪರಿಪಾಠ ಆದ ಬೋತುಂಡು ಆಯ್ತ ಒಂಜಿ ಅವು ವಿಶೇಷವಾದ ಎಂಕಲ್ನ ಕ್ಷೇತ್ರಗಳ ಒಂಜಿ ಮಲ್ಲ ಒಂಜಿ ಮಲ್ಲ ಆದಾಯದ ಮೂಲ ಆತದ ಪನ್ಪಿರೆ ಎಂಕ್ಲಿ ಸಂತೋಷ ಉಂಟು ಅತ್ತ ದಾಯಗೆ ಇತ್ತೆ ಆ ಪರಕ್ಕೆಗೆ ನಮ್ಮ ದಾಯಗೆ ಪಾಡೋಡು ಒಂದು ಪಂಡ ಎಂಕ ತೋಜುಂಡು ತುಲೆ ನಂಬಿಕೆದ ಪ್ರಪಂಚದ ನಡುಟು ನಮ್ಮ ಬದುಕು ನಾವು ಮನುಷ್ಯಗೆ ನಂಬಿಕೆ ಹಿಡಿದು ಮಿತ್ತದ ಒಂಜಿ ಸಂವಿಧಾನ ಬೊಕ್ಕೊಂಜಿ ಇಜ್ಜಿ ಕಂಡನೆ ಬಡಿದಿನ ಸಂಬಂಧ ಸರಿಟ್ಟು ನಡಪೊಡ್ಡಲ್ಲ ನಂಬಿಕೆ ಬೋಡು ಅಮ್ಮೆ ಜೋಕುಲ್ನ ಸಂಬಂಧ ಒಂಜಿ ಕುಟುಂಬ ಸಂಬಂಧ ಸರಿಟ್ಟು ನಡಪೊಡ್ಲ ನಂಬಿಕೆ ಬೋಡು ಆತ ಮಾತ್ರ ಅತ್ತು ಒಂಜಿ ಕೋರ್ಟುಡು ಸಮೇತ ಇರುತ್ತೊಂಜಿ ಅಡ್ವೊಕೇಟ್ ಆದ ಮುಲ್ಪ ಕುಲ್ದಾರಂದಾಂಡ ಒಂಜಿ ಕೋರ್ಟುಡು ಜಡ್ಜ್ ಸಮೇತ ಅವು ಯಥೇ ಕಾನೂನುದ ಅಲ್ಪದ ವಾದ ವಿವಾದದ ಅತ್ತಂದಾಂಡ ಸಾಕ್ಷಿದ ಐತ ನಡುಟ್ಟುಲ ಒಂಜಿ ಆಯನ ಒಂಜಿ ಮೋನೇನು ಅತ್ತಡ ಆಯನ ಒಂಜಿ ವ್ಯಕ್ತಿತ್ವನು ಆಯನ ಒಂಜಿ ಪಾತೆರುನು ತೂದು ಅಲ್ಪ ಒಂಜಿ ಜಡ್ಜಿ ಮಲ್ಪುನಂಚಿನ ಒಂಜಿ ಸ್ಥಿತಿ ಅಲ್ಪ ಉಂಡು ಅವು ಮನಸ್ಸನ್ನು ಲಪ್ಪುನಂಚಿನ ಒಂಜಿ ಸ್ಥಿತಿ ಅಲ್ಪ ನಂಗೆ ತಿಕ್ಕೊಂಡು ಅಂಚಾದು ಆ ನಂಬಿಕೆದ ಪ್ರಪಂಚದ ನಡುಟ್ಟು ಆ ಮಾಯೋಗುಲ ನಮ್ಮ ಈ ಕಾಯೋಗುಲ ನೇರ ಸಂಬಂಧ ಇತ್ತಿನೆಟ್ಟ ಹತ್ರ ಇದೆ ಯಾನು ಪೋಯಿ ಸಾತ್ಗೆ ತಿಬಾರಿಗೆ ಪೋಯಿ ಸಾತ್ಗೆ ಯಾನು ಪಾಡುನಂಚಿನ ಒಂಜಿ ದಾದ ಅಂದ್ಕೇಂಡ ಒಂಜಿ ನಾಲೈ ಎಂಕ ನಾಲ ಹಿಡಿದು ಮಿತ್ತು ಬೊಕ್ಕೊಂಜಿ ಇಂಚಿ ನಾಲೈ ಒಳ್ಳೆ ತೆಂಚೂರು ಸೊರಜ್ಜಿ ಕೊಡಬಂದಾಯ ನೆನೆಪಾಪುಂಡು ಆಂಡಲ ಮಲ್ಲತ್ತು ಸ್ವರ ಸರಿ ಇಜ್ಜಿಡಲ ಇನಿ ಪಾತೆರ್ಗ ಅಂದಾಪುಂಡು ನಾಲೈ ಪಾಡುನು ಐದು ಬೊಕ್ಕ ನರ ಪಾಡುನು ಐದು ಬೊಕ್ಕ ದೃಷ್ಟಿ ಒಂದು ಮೂಜಿ ಯಾನು ಪಾಡುನ ಮಾಮೂಲು ಆ ನಾಲೈ ನರ ದೃಷ್ಟಿ ನರಂಬು ದೃಷ್ಟಿ ಒಂದು ಮೂಜಿ ಸರಿಯಾದ ಯಾನು ಪ್ರತಿ ವರ್ಷ ತಪ್ಪಂದೆ ಪಾಡೊಂದುಲ್ಲೆ ಮುಖ್ಯವಾದ ತಿಬಾರ್ಗೆ ಐಟಿ ಇಂಕ್ ಸಮಾಧಾನ ಉಂಟು ದಯಂದು ಕೇಂಡ ಯಾನು ನರಂಬು ಒಪ್ಪ್ಯಾದೆ ಯಾನು ನಾಲೈ ಒಪ್ಪ್ಯಾದೆ ಕೊಡಬಂದಾಯ ತೂಪಿಂದ ಆ ನಂಬಿಕೆ ಹಿಡ್ದ ಹತ್ರ ನಮ್ಮ ಬದುಕು ನಕುಲು ಇನಿ ಜನಕುಲ್ಡ ನಮ್ಮತ್ತೆ ಈ ಪಟ್ಟಾಂಕ ಕಟ್ಟೆಡಿ ಎಂಕುಲು ಉದೇನು ಪೂರ ದಾಯ ವಿಷಯ ದೀಪಿನಿಂದ ಬಂದಾಗ ಇತ್ತೆ ಪ್ರದ್ಯುಮ್ನೇರು ಆ ಪನ್ಯಂಚಿನ ಐತ ಕಟ್ಟಲಿಲು ಈರು ಪಣ್ಯಂಚಿನ ಅಲ್ಪದ ಒಂಜಿ ಪ್ರತಿ ಒಂಜಿಲ ಸಂವಿಧಾನಬದ್ಧವಾಯಿನಂಚಿನ ರೀತಿ ನೀತಿಲು ಅವು ದಾಯಗೆ ಬೋಡು ಒಂದು ಕೇಂಡ ಜನಕುಲೆಗೆ ಒಂಜಿ ಕ್ಷೇತ್ರಡು ವಿಶ್ವಾಸ ಬರುಡು ಕಾನೂನದ ಅವಕಾಶದ ಉವೇ ಒಂಜಿ ನಮ್ಮದ ಉಲ್ಲಂಘನೆ ಆವಂದೆ ಇಲಾಖೆದ ಸರ್ಕಾರದ ಅಂಡರ್ ಒಂಜನೆ ಎ ಕ್ಲಾಸ್ ಕೆಟಗರಿ ಬರ್ಪಿನ ಒಂಜಿ ದೇವಸ್ಥಾನ ಆಯನದಾದ್ರ
ಪ್ರತಿ ಒಂಜಿ ನಿರ್ದೇಶನ ಆವಡು ಪ್ರತಿ ಒಂಜಿ ಖರ್ಚಿ ವೆಚ್ಚ ಒವುಲ ಆವಡು ಅದ್ರ ಒವೇ ಒಂಜಿ ಕಾರ್ಯಕ್ರಮ ಒಂದು ಕಾರ್ಯಗಳು ನಮ್ಮ ಜಾರಿ ಕಣಪಿನ ಆವಡು ಅವು ಏನಡ ಇಲಾಖದ ಗಮನ ಕಣಂದೆ ಊಲ ಮಲ್ಪರ ಆಪುಜಿ ಉದಾಹರಣೆಗೆ ಎಲ್ಲ ಜಂಕ್ಲು ಎಲ್ಲರ ಬಗ್ಗೆ ಸೇವೆ ಶುರು ಮಲ್ಪನಾಗಲ್ಲ ಅದಕ್ಕೆ ಸಂಬಂಧಪಟ್ಟ ಜಿಲ್ಲಾಧಿಕಾರಿಗೆ ಈ ಒಂದಿನ ಮನವರಿಕೆ ಮಲ್ತದು ಇಂಚಿನ ಬೋರ್ಡ್ ಬಂಡ ಒಂದೊಂಜಿ ಪರ್ವಕಾಲ ಈ ಪೋಯಿನ ಮುರಾಣಿ 26 ಏಪ್ರಿಲ್ ಎಂಕುಲು ಸಮಗ್ರವಾದ ಜೀರ್ಣೋದ್ಧಾರ ಆದ ಎಂಕಲ್ನ ಕೊಂಜಾಲ ಗೊತ್ತು ಪ್ರಭಾಕರ್ ಶೆಟ್ನ ಅಧ್ಯಕ್ಷತೆಡು ಅಂಚನೆ ಪ್ರದ್ಯುಮ್ನ ರಾವ್ ಮೇರ್ನ ಕಾರ್ಯಾಧ್ಯಕ್ಷತೆಡು ಅತ್ಯಂತ ಒಂಜಿ ಎಂಕ್ಲೆಗ್ ಒಂಜಿ ಹೆಮ್ಮೆ ಆಪಿನಿ ಮುಂದು ಎಂಕುಲು ಮಲ್ದ ಪನ್ಪಿನ ಅಹಂಕಾರತ್ ಆ ದೈವ ಎಂಚ ಮಲ್ಪಾದೆ ಅವೇ ಲೆಕ್ಕನೆ ಪ್ರದ್ಯುಮ್ನ ರಾವ್ ವಿಷಯಡು ವಿವರವಾದ ಕೊರ್ರೆ ಉಲ್ಲೇರು ಬಂಗಾರದ ಪಲ್ಲೆಂಕಿಲ ದೇವರಿಗೆ ಸಮರ್ಪಣೆ ಆಯ ಮಲ್ಪಾದೆ ಎಂಚ ಮಲ್ಪಾದೆ ಬಂದು ಎಂಕ್ಲಿಗೆ ಪಣೆಯರ ಎಂಕ್ಲಿಡ ಶಬ್ದ ಇಜ್ಜೈಕ್ ಅಂಚದು ಪುಣಗ ಅವೇನು ಪೂರ ಮಲ್ತೊಂದು ಇಂತೆ ಎಂಚ ಸಮರ್ಪಣೆ ಆತಡು ಎಂಚಿನ ಪೂರ ಈತೆ ಈ ಸತಿ ನಿಕುಲು ತಿಬ್ಬಾರ್ಗೆ ಬತ್ತರ್ನಂಡ ಅವರು ಆ ಮಿತ್ತ ಸಣ್ಣದ ಒಂಜಿ ಪೊರ್ಲು ತೂಯರನಂಡ ಆ ಕೊಡಮಂದಯನ ದಾದ ಲೀಲೆ ಅದ ದಾದ ಒಂಜಿ ಕಲೆಕಾರನಿಗೆ ಬಂದು ನಿಕಲಿಗೆ ಪ್ರತ್ಯಕ್ಷವಾದ ತೂಯರ ತಿಕ್ಕೊಂಡು ಬಂಡ್ರೆ ಎಂಕ್ಲಿಗೆ ಮಸ್ತ್ ಸಂತೋಷ ಆಪುನು ಅತ್ ಎಂಕ್ ಆಶ್ಚರ್ಯ ಆಪಿನ ದಾದ ಅಂದ ಕೇಂಡಾಗ ನಿಕುಲು ಇನಿ ಇರುವೇರು ಐಕ್ ಆ ದೈವಗೂ ಅತ್ತಡ ಆ ಮಣ್ಣಿಗೆ ಸಂದಿ ನಕಲು ಒರಿ ಉದೆಟ್ ಐತ ಮುಕ್ತೇಸರೆ ಅದು ಆ ಬುಕ್ಕೊರಿ ಕೈರು ಗುತ್ತುದ ಒಂಜಿ ಅಧಿಕೃತವಾಯಿ ನಂಚಿನ ಐತ ವಕ್ತಾರೆ ಅದು ದೈವಗೂ ಅಧಿಕೃತ ಮಾತ್ರತ್ ಒಂಜಿ ಸಮಯಡು 1864 ಇಸವಿಡು ಕೈರಗುತ್ತುಗೆ ಆಡಳಿತ ಇತ್ತುಂಡಿಗೆ ಅವು ಎಂಕಲ್ನ ದುಂಬುದ ಈ ರಿಕಾರ್ಡ್ ತೂನಗ ಪನ್ಪುಡು ಮೇರ್ನ ಇಲ್ಲದ ಕಲೆಗೆ ಅಧಿಕಾರ ಇತ್ತನಿಗೆ ಅಲ್ದ ಪಕ್ಕ ಆ ಒಂಜಿ ದದನ ಕಾಲಾಂತರಡು ಅವು ಕುಡೊಂಜಿ ಮನೆತನಕ್ಕೆ ಪೋತುಂಡು ಅವು ಬೇತೆ ವಿಚಾರ ಅಂತೂ ಅಧಿಕೃತವಾದ ಮೊಕಲ್ನ ಕೈಟೆ ಇತ್ತು ಬಂದ್ರೆ ನಂಗೆ ಪ್ರತ್ಯಕ್ಷ ಸಾಕ್ಷಿಯಾದ ದಾದಾಯಿನಿಂದ ಕೇಂಡ ಮರಣಿ ಏಪ್ರಿಲ್ 26 ಕುಂಭಾಭಿಷೇಕದ ಆ ಜೀರ್ಣೋದ್ಧಾರದ ಪುರ್ತುಡು ಐತ ಕಾರ್ಯಾಧ್ಯಕ್ಷ ಸ್ಥಾನ ಪ್ರದ್ಯುಮ್ನರಿಗೆ ತಿಕ್ಕೊಂಡು ಉಂದಾಂಡ ದೈವ ನಿಮಿತ್ತ ಸಂಬಂಧ ಒಂಜಿ ಪಾತೆರ ದಡ್ಡಗು ಎಂಕಲ ಕೊಂಜಾಲ ಗೊತ್ತು ಪ್ರಭಾಕರ್ ಶೆಟ್ಟಿ ಅಂಚೆನೆ ಶಿಬರೂರು ಗೊತ್ತು ಫ್ಯಾಮಿಲಿ ಅಕಲ್ನ ಮನೆತನದ ಅಂತ ಯಾನ್ ಈಗ ಈ ಸಮಯ ಯಾನ್ ಶಿಬರೂರು ಗೊತ್ತು ಮುದ್ದನ್ ಶೆಟ್ರೇನು ನೆನಪು ಮಲ್ಪುಡ್ದೆ ಅಂಡ 1900 ಸುರೂತ ಜೀರ್ಣೋದ್ಧಾರ ಅನ್ನಾಗ ಆರ್ನ ಒಂಜಿ ಹೋಟೆಲ್ ಮಾರ್ದು ಐತ ಕಾಸನ ಕಾಣತ್ತದ ಅವಳು ಪಾಡ್ದೆ ಇನ್ನೀಗ ನಮ್ಮ ಅವೇನು ಯಾಪಲ ಮದಪೆರೆಜ್ಜಿ ಇನ್ನಿತ್ತ ನಮ್ಮ ಮಲ್ತುಪ್ಪ ಇನ್ನಿತ್ತ ಮಾತೆರೆಲ್ಲ 11 ಪ್ರಭಾಕರ್ ಶೆಟ್ರೇನ್ 11 ಆರ್ನ ಬೊಂಬೈಡ್ ಆರ್ನ ಕಾಂಟ್ಯಾಕ್ಟ್ಸ್ ಬೊಕ್ಕ ನಮ್ಮ ಕ್ಷೇತ್ರದ ಭಕ್ತರು ಅಂಚೆ ಮಾತ ಮನೆತನದ ಯಾನು ಒರಿಯನ್ ಸಾರತ್ತ ಮಲ್ಲಕ್ಲೆ ಏಳಿತಿ ಮಳೆ ಅಂಚ ಪ್ರತಿ ಒರಿಯನ್ನೆಲ್ಲ ಒಂಜೊಂಜಿ ರೀತಿದವಳು ಕೊಡುಗೆ ಉಂಟು ಯಾನ್ ಪಂಡ್ರೆಂಡು ಮುರಣಿ ಬ್ರಹ್ಮ ಕುಂಭಾಭಿಷೇಕದ ಸಭೆಟೆ ಬಂತೇನ್ ದಾದ ಪಂಡ ನೆತ್ತ ಎಂಚಿನ ಒಂಜಿ ಹವಿಸ್ಸುಂಡ ಎಂಚಿನ ಎಂಚಿನ ಬೇರೆ ನೆತ್ತ ಕ್ರೆಡಿಟ್ ಎಡ್ಡೆತ್ತಂಡ ಅವು ಇಡೀ ಊರು ತಿಕ್ಕೂಡು ಆಯ್ತು ಎಂಚಿನ ನ್ಯೂನತೆ ಎತ್ತನಲ್ಲ ಅವಿನ ಯಾನ್ ಸ್ವೀಕಾರ ಮಲ್ಪೆ ಪನ್ಪಿನ ಪಾತ್ರ ನಾನು ಮುರಣಿಯ ಬಂತೆ ಅಂಚೆ ಅದು ಪುನಗ ಆ ದೈವ ಎಂಕ್ಲೆಡ ಮಲ್ಪದನು ಎಂಕಲ್ ಮಲ್ತೆ ಪನ್ಪಿನ ವಿಚಾರ ಎಂಚಾಣ ಪಣ್ಣಾಗ ಒಂಜಿ 2017 ಇಸವಿಡು ಬಾರಿ ಮಲ್ಲ ಒಂಜಿ ಮಲ್ಲ ಸುಂಟರಗಾಳಿ ಬತ್ತದು ಎಂಕಲ್ನ ಕುಡಿಮರ ಗರ್ಭಗುಡಿತ ಮಿತ್ತದು ಪತನಾಡು ಅವಾಗ ಕೊಡಿಮರ ಭಿನ್ನ ಬತ್ತದು ಅಂಚನೆ ಗರ್ಭಗುಡಿಲ ಭಿನ್ನ ಬತ್ತದು ಅನಿವಾರ್ಯವಾದ 2019 ಬೂರ್ನಂಚಿನ ಕೊಡಿಮರ ಬೂರ್ನಂಚಿನ ಗರ್ಭಗುಡಿ ನೆಂಕ್ಲ ಅನಿವಾರ್ಯವಾದ ಬುಕ್ಕೊಂಜಿ ವರ್ಷ ನಮ್ಮ ಪುನರ್ ನಿರ್ಮಾಣ ಮಲ್ಪಡಾಂಡು ಬಂಡಾರದ ಒಂಜಿ ದುಡ್ಡು ಶೇಖರಣೆ ಆದಿತ್ತಿನ ಹತ್ರ ಇಲಾಖೆದ ಅನುಮತಿಗೆ ತಂದು ನಮ್ಮ ಗರ್ಭಗುಡಿನ ಪುನರ್ನಿರ್ಮಾಣ ಮಲ್ತ ಆಂಡ ಬಂಡಾರದ ಗರ್ಭಗುಡಿದ ಇಂಚೆತ್ತಿನ ಬಣ್ಣಗ ಗರ್ಭಗುಡಿದ ಒಂದ ದಿಕ್ಕು ಒಂಚೂರು ಪೂರ್ವದ ದಿಕ್ಕು ಸರಿ ಪೂರ್ವ ಪಶ್ಚಿಮ ಇಜ್ಜಾಡು ಅಂಚದ ಪುಣ ಅವೇನು ಸರಿ ಮಲ್ಪರೆ ಶಿಲ್ಪಿನಕುಲು ಪೂರ ಅಕಲ್ನ ಎಂಚಿನ ಲೆಕ್ಕಾಚಾರ ಉಂಡ ಅವ ಆ ಪ್ರಕಾರ ಅಕಲು ಪುನರ್ನಿರ್ಮಾಣ ಮಲ್ತೇರು ಪುನರ್ನಿರ್ಮಾಣ ಮಲ್ತಿ ಬೊಕ್ಕ ಆ ಸುತ್ತು ಪೌಳಿದ ಒಂಜಿ ಫುಲ್ ಇಡೀ ವಾಸ್ತು ಪ್ರಾಕಾರ ಬದಲಾಂಡು ಅನಿವಾರ್ಯವಾದ ಒಂಜಿನಾದ 70ನೇ ದಶಕಡು ಅವು ನಿರ್ಮಾಣ ಆತಿನ ಒಂಜಿ 50 ವರ್ಷ ಆದಿತ್ತಿನ ಆದ್ರೆ ಆಯ್ತಾ ಒಂತೆ ಜೀರ್ಣೋದ್ಧಾರ ಮಲ್ಪೊಂಡಿನ ಪರಿಸ್ಥಿತಿ ಬರ್ತದೆ ಅವೇ ಪೊರ್ತುಗೂ ಈ ಪ್ರಾಕಾರ ಬದಲಾವಣೆ ಹತ್ರ ಅನಿವಾರ್ಯವಾದ ಎಂಗಳಿಗೆ ಸುತ್ತು ಪೌಳ್ಳದೆ ಪಡಾಂಡು ಇದೊಂದು ಚಾವಳ್ಳದೆ ಪಡಾಂಡು ಅವು ಬಾರಿ ಮಲ್ಲ ಒಂಜಿ ಎಂಗಳಿಗೆ ರಿಸ್ಕ್ದ ಬೇಲೆ ದಯಬಂಡ ಎಲ್ಲ ಬಜೆಟ್ದ ಕೆಲಸ ಹತ್ತವು ಅವೇ ಪೊರ್ತುಗೂ ಎಂಗಲ್ನ ದಕ್ಷಿಣ ಉತ್ತರ ದಿಕ್ಕಡಿತ್ತಿನ ಒಂಜಿ ತಡೆಗೋಡೆ ನಂದಿನಿ ಸುದಕ್ಕೆ
ಬಾರಿ ಪೊರ್ಲದ ಒಂಜಿ ನಮ್ಮ ಎಂಕಲ ಸ್ಥಳೀಯ ಶಾಸಕರನ ಉಮನಾಥ್ ಕೋಟೆ ಅಂದ್ರ ಮೇರ್ನ ಒಂಜಿ ನಮ್ಮ ಪ್ರದ್ಯುಮ್ನೇರ್ನ ಪ್ರಯತ್ನೋಡು ಅಲ್ಪ 1 ಕೋಟಿ ರೂಪಾಯಿದ ಒಂಜಿ ತಡೆಗೋಡೆ ನಿರ್ಮಾಣ ಆಯ್ನಟ ಹತ್ರ ಎಂಕ್ಲೆಗ್ ಈ ಆಮೀಟ್ಲ ಒಂಜಿ ನಿರ್ಮಾಣ ಮಲ್ಪರೆ ಸರಿಯಾಯಿನ ಒಂಜಿ ವಾತಾವರಣ ನಿರ್ಮಾಣ ಆಂಡ್ ಅವೇ ಲೆಕ್ಕನೆ ಎಂಕು ಕೈಪಾಡ್ಯ ಪ್ರಭಾಕರ್ ಶೆಟ್ಟಿ ಸುರುಟು ಎಂಕ್ಲೆಗ್ ಧೈರ್ಯಗು ಇತ್ತೇರು ಅವೇ ಲೆಕ್ಕನೆ ಪ್ರದ್ಯುಮ್ನೇರ್ನಲ್ಲ ಒಂತೆ ಕಾರ್ಬಾರ್ ಜೋರುಂಡಿತ್ತೆ ಅಂಜನ ಪುಣಾಗ ಆರ್ನ ಒಂಜಿ ಧೈರ್ಯ ಕೊರ್ನೆಟ ಹತ್ರ ಎಂಕುಲು ಅವಕ್ಕೆ ಕೈಪಾಡ್ದು ಒಂದು ಸುಮಾರು ಒಂಜಿ 5 ಕೋಟಿದ ಒಂಜಿ ಮಲ್ಲ ಪ್ರಾಜೆಕ್ಟ್ ಒಂಜಿ ಬಂಡಾರವ್ರದ್ದು ಒಂಜಿ ಸೂರತ್ದ ರಾಮಚಂದ್ರ ಶೆಟ್ಟಿ ಶಿಬರೂರು ಗುತ್ತು ರಾಮಚಂದ್ರ ಶೆಟ್ಟಿ ಎದುರು ಒಂಜಿ ಮಲ್ಲ ಒಂಜಿ ಗೋಪುರ ಕಟ್ಟಾಯರು ಅವು ರಾಜಗೋಪುರ ಅವು ರಾಜಗೋಪುರ ಎಂಚೊಂಡು ಬಂಡ ನಿಕುಲು ಬತ್ತ ತೂವೋಡು ಅವು ಕ್ಷೇತ್ರಡು ಅವು ಆರ್ನಕ ಕೊಡಮಂದಾಯ ಆರ್ನ ಕೈಟಿ ಎಂಚ ಮಲ್ಪಾದೆ ಬಂದು ಎಂಕ್ಲೆಗ್ ಮಾನವರಿಗೆ ಎಂಕ್ಲೆ ವಿಶ್ಲೇಷಣೆ ಮಲ್ಪಡೆ ಸಾಧ್ಯ ಇಜ್ಜಿ ಐಕ ಪೂರಕವಾದ ಎಂಕ್ಲು ಸುತ್ತ ಪೋಳಿಲ ಬಂಡಾದ ಕೊಡು ಒಂಜಿ 5 ಲಕ್ಷ ಕೊಡು 5 ಲಕ್ಷ 1 ಕೋಟಿ ರೂಪಾಯಿದ ಒಂಜಿ ಅನುಮತಿ ನಿಂಗೆ ತಂದು ಬಾಕಿ ಊರಿನ ಕಾಸನ್ನು ಪೂರ ಎಂಕುಲು ಇಂಚೆನೆ ಬೊಂಬೈಡ್ ಅವಳು ಮೂಲ ಪೂರ ಸಂಗ್ರಹ ಅಂತದ್ದು ಪ್ರಭಾಕರ್ ಶೆಟ್ಟಿ ನೇತೃತ್ವಡು ಅಂಚನೆ ಶಿಬಿರ ಗುತ್ತು ಎಂಕಲ ಇತ್ತದ ಗುತ್ತಿನಾರು ಎಂಕುಲು ಪಾಂಡಲ ಕೆಲಸ ಕೈ ಪಾಂಡಲ ಆರು ಎಂಕ್ಲೆ ಬೆಂಬಲ 10 ಪಂಪಿನಾರತ್ತು ಎಂಕ್ಲೆ ಬೆಂಬಲವಾದ ಉಂತದ್ದು ನಿಕುಲು ಮಲ್ಪುಲೆ ಎಂಕುಲು ನಿಕಲ್ನ ಪಿರೋಡು ಉಲ್ಲ ಪಂಪಿನ ಒಂಜಿ ಪಾತ್ರ ಪಂಡೊಂದು ಎಂಕುಲು ಆಡ ಪೂರ ಪ್ರತಿ ಒಂಜಿ ಕೆಲಸ ಮಲ್ಪನಾಗಲ ಆಡ ಅನುಮತಿಗೆ ತಂದು ಆರ್ನ ಮಾರ್ಗದರ್ಶನ ಪ್ರಕಾರ ಎಂಕುಲು ಅವೇನ ಒಂಜಿ ಪುನರ್ ನಿರ್ಮಾಣ ಆಂಡ್ ಇತ್ತೆ ಬಾರಿ ಪೊರ್ಲುದ ಒಂಜಿ ಚಾವಡಿ ಬಾರಿ ಪೊರ್ಲುದ ಒಂಜಿ ಸುತ್ತುಪೌಳಿ ಅಂಚನೆ ಎದುರು ರಾಜಗೋಪುರ ಕೊಡಿಮರ ಗರ್ಭಗುಡಿ ಬೊಕ್ಕ ತೀರ್ಥಸಾನೋಡು ಕಡಿನ 2010 ಬ್ರಹ್ಮಕಳಶೋಡು ಆಯನಂಚಿನ ಮಹಾದ್ವಾರ ಬೊಕ್ಕ ಉಳೈ ಅಂಗಣದ ಒಂಜಿ ಮೇಲ್ಚಾವಣಿ ಬೊಕ್ಕ ನಮ್ಮ ಪಾಕಶಾಲೆ ಒಂದು ಪೂರ ಹಂತವಾದ ಇನಿ ಒಂಜಿ ಪರಿಪೂರ್ಣ ನಲ್ಲವಂತ ಕೆಲಸ ಬಾಕಿ ಉಂಡು ಆಂಡ್ಲ ಒಂಜಿ ಪರಿಪೂರ್ಣ ಹಂತೋಗು ಬೈದನ್ ಪಂಡ್ರೆ ಎಂಕ್ಲಿಗೆ ಮಸ್ತ್ ಸಂತೋಷ ಆವೊಂದುಂಡು ನೆಟ್ ಒಂದು ಎಂಕಲ್ನ ಒರಿಯನ ಪ್ರಯತ್ನ ಎಂಗ್ಲು ಕಂಡಿನ ಪಂಡ ಅಹಂಕಾರತ್ ಖಂಡಿತ ಪನ್ಪುಜ ದೈವ ಮಲ್ಪಾದೆ ಆಂಡ ಎಂಕಲ್ನ ಊರುದ ಪ್ರತಿ ಒಂಜಿ ಪ್ರಜೆಲ ಪ್ರತಿ ಒಂಜಿ ಇಲ್ಲದ ಕುಲ್ಲ ಒಂಜಿ ಬೀಡಿ ಕಟ್ಟದ ಜೀವನ ದೆಪ್ಪುನ ಕುಲ್ಲ ಒಂಜಿ ನೆಕ್ ಸಹಕಾರ ಕೊಡ್ತೀರಿ ಪಂಡ್ರೆ ಎಂಕ್ ಮಸ್ತ್ ಸಂತೋಷ ಆವೊಂದುಂಡು ಎಂಕ್ ಮಧುಕರಮೇಂದ್ರ ಪಾತೆರಕ್ಕೆ ಎನ್ನಾಗ ಒಂಜಿ ಕ್ಷೇತ್ರ ಬೆಳಗೊಡುಂದಾಂಡ ನಿಕಲ್ನಂಚಿನ ಮನಸ್ಸುದ ಮಾತೆರೆನ್ನ ಪತೊಂದು ಪೋಪಿನಂಚಿನ ಎಂಕುಲತ್ತು ದೈವ ಮಲ್ಪಾದಂಡು ಮಾತೆರೆನ ವಿಶ್ವಾಸ ದೆತೊಂದು ಪೋತಿನಿಟ್ಟಾತ್ರ ಆ ಕ್ಷೇತ್ರ ಬೆಳಗದಂಡು ಆರ್ನ ಆಫೀಸ್ ಪೋಣುಂದಾಂಡ ಅವರಿ ಅಡ್ವೊಕೇಟ್ ಆದ ಅಲ್ಪ 5 ನಿಮಿಷದ ಪುಸ್ತಕ ತರಗಿಜ್ಜಿ ಆಂಡ ಎತೋ ಸರ್ತಿ ತೂತೆ ತಿಬಾರಿಗೆ ಸಂಬಂಧ ಇತ್ತಿನಂಚಿನ ಅಲ್ತ ಗುತ್ತಿನಾರು ಬತ್ತದ ಆರ್ನ ಆಫೀಸಡ್ ಎತೋ ರೆಕಾರ್ಡುಲು ಪೂರ ಆವೊಂದಿತ್ತುಂಡು ಹತ್ರ ಐತ ಡಿಸ್ಕಷನ್ ಆವೊಂದಿತ್ತೀನಿ ಅಂತೂತೆ ಯಾನಪ್ಪಗೆ ಎನ್ನಿ ಬಹುಶಃ ಮೇರೆಗೆ ಆ ದೈವದ ಒಂಜಿ ಕಲೆ ಕಾರ್ಮಿಕ ಬೊಕ್ಕ ಐತ ಒಂಜಿ ಬೆರಿಸಾಯ ಏತು ಉಂಡು ಪನ್ನಗ ರಾತ್ರಿ ಬಗೆಲು ಒವೆನು ಬುಡ್ದಾಂಡಲ ಆರ ಆಫೀಸ್ ಬುಡ್ದು ಪೋಪಿನಾರತ್ತೆ ಅಂಡ ತಿಬಾರು ಪನ್ನಗ ಏಪತ್ತುಂಡಲ ಅಲ್ಪೊಲ್ಲೇರು ಸಂಕ್ರಾಂತಾನಿ ತಿಬಾರ್ದು ಅಲ್ಪೊಲ್ಲೇರು ಅತ್ರ ಅವಳು ಎಂಚಿನ ದೈವದ ಕೆಲಸ ಆಪುಡು ಅಲ್ಪ ತಿಬಾರ್ಡುಲ್ಲೇರು ಒಂದು ನಮ್ಮ ತೆರಿಯೋನೊಡಾಯಿನಂಚಿನ ವಿಷಯ ಇದೆ ಮಧುಕರಮೇಂದ್ರೇನೆ ನಾನು ಕರೀನ ಒಂಜಿ 4 ವರ್ಷದಿಂಚಿ ಅಂತ ತೆರೀದಿನ ಆ ಪ್ರದ್ಯುಮ್ನೇರೇನ 35-40 ವರ್ಷದಿಂಚಿ ತೆರೀದಿನ ಇರುವೆರ್ಲ ಅಲ್ಪದ ಮಾತ ಹಿರಿಯರ್ನ ಪ್ರತಿನಿಧಿ ಕುಲಾದೀನಿ ಬತ್ತದ ಮೂಲಕುಲ್ದಾರ್ನಿಕುಲು ಇತ್ತೆ ಅಲ್ಪ ಕೊಡಿಯೇರು ಒಂದುಂಡು 1 ಗಂಟೆಗೆ ಅಲ್ಪ ಕ್ಷೇತ್ರೋಡು ಕೊಡಿಯೇರು ಒಂದುಂಡು ಅವೇನು ಬುಡ್ದು ನಿಕುಲು ಬತ್ತದ ಮೂಲು ಅಲ್ಪದ ಬೇಲೆನು ಬುಡ್ದು ಬತ್ತದ ಕುಲ್ದಾರ ಒಂದು ಪನ್ನಾಗ ಒಂದು ಕೊಡಮಂದಾಯನ ಬೇಲೆ ಮೂಲ ಪಟ್ಟಾಂಗದ ಕಟ್ಟಿಡ ಆಪಿನವು ಕೊಡಮಂದಾಯನ ಬೇಲೆ ದಾಯಗು ಪಂಡ ಜನಕುಲೆಗುಂದೇನು ತೆರಿಪಾವಡು ಇತ್ತೆ ಪ್ರದ್ಯುಮ್ನೇರು ಅಲ್ಪದ ಬೇತೆ ವಿಶೇಷತೆದ ಬಗ್ಗೆ ತೀರ್ಥಭಾವಿದ ವಿಷಯ ಏರ್ಪ ನೋಡು ತೀರ್ಥಭಾವಿ ಇರ್ನ ಪಾರ್ದನಡೆ ಬರ್ಪಿಲಕ್ಕ ಎಂಜಿನ ಬಂದು 450-500 ವರ್ಷದ ಪಿರೌಡು ಸೂರಿಂಜೆ ಗೊತ್ತು ತುರಿಂಜೆ ಗೊತ್ತು ತ್ಯಾಂಪಣ್ಣ ಶೆಟ್ರು ಆರು ಮಲ್ಲ ವಿಷಮೂಲ ವೈದ್ಯ ಆದುತ್ತೇರು ಆರು ತನ್ನ ಅವನತಿ ಪಂಡ ಪ್ರಾಯ ಕಡೆಕಾಲೋಗು ಆರಡೆತ್ತಿ ನಂಜಿ ವಿಷನು ಒಂಜಿ ದೆಪ್ಪು ನಂಚಿನ ಕಲ್ಲನ್ನು ಆ ಇಲ್ಲದ ಗುವೆಲು ತಿಬಾರಗುತ್ತದ ಗುವೆಲು ಪಾಡುವೆರು ಒಂದು ಮಾತೆರೆಗಳು ಒಂಜಿ ಇಡೀ ಲೋಕಗೂ ನೆತ್ತ ಉಪಯೋಗ ತಿಕ್ಕೊಡೋದು ಕನ್ಪಿನ ಉದ್ದೇಶ ಪಾಡುವೆರು ಐಡ್ ಬಕ್ಕವು ಬಾರಿ ತೀರ್ಥ ಪಡೆದು ತಿಬಾರದ ತೀರ್ಥ ಅಂದೇ ಪಡೆದು ಅವು ಬಾರಿ ಒಂಜಿ ನೆಕ್ ಬರ್ತದೆ ಇತ್ತಲ ಎಂಕುಲು ವರ್ಷಗೊಂಜಿ ಸಾಧಾರಣ ಲಕ್ಷ ಇರ್ತುದು ಪರ ಒಂಜಿ ಲೈನ್ ಒಂಜಿ ಲಕ್ಷ ಬಾಟ್ಲಿ ಇರ್ದು ಮಿತ್ತು ಆ ಕಾರಣ ಅವ್ರು ಉದ್ದೇಶದ ಪಂಡ ಆ ಪ್ರದ್ಯುಮ್ನರ ಪನ್ಲೆಕನೆ ಆ ಪಾಡಿದಂತದ ವಿಷದ ಕಲ್ಲು ಒವ್ವೇ ಕಾರಣಗೂ
ದುಮ್ದ ದಿನಕುಲೇಡು ಪಿದೈ ಬೂರ್ರೆ ಬಲ್ಲಿ ಬಂದ್ರೆ ಉದ್ದೇಶೋಡು ಆಲಪ ಗುಯಲ್ದ ಕೆಸರು ತೆಪ್ಪುನವಾಡು ಐಕೆ ಕೊಡಪನ ಪಾಡ್ನವಾಡು ಆಯ್ತಾ ಪಾವಿತ್ರ್ಯತೆಗೆ ಒಬ್ಬೇ ರೀತಿ ಕೊಂದು ಬರಂದೆ ಖಾಲಿ ಮರತ್ತ ಪನೆಟ್ಟು ಮಾತ್ರ ನೀರು ತೆಪ್ಪುನಂಚಿನ ವ್ಯವಸ್ಥೆನು ಇನಿ ಮುಟ್ಟ ನಮ್ಮ ನಡಪದ ಬೈದ ಆ ದೈವ ನಡಪದ ಬೈದೆ ಕೆಸರ್ದೆ ಇಜ್ಜಿ ಓಲಾ ಒಂಜಿ ಐಕದಾಲ ಕಜೌದಾಲ ಬೂರ್ನೇನು ದೆಪ್ಪರೆ ಇತ್ತೆಂಗಳು ಐಕ್ ನೆಟ್ಟಬಾರ್ದ ಅದು ಕಜಾವ್ ಬೂರ್ನ ಸನ್ನಿವೇಶ ಇಜ್ಜಿ ಐದು ದುಂಬು ಐಕ್ ಚೌಕ ನೀರು ಕಮ್ಮಿ ಅನ್ನೋ ಟೈಮ್ ಪೊರ್ತುಡು ನೀರಿಗೆ ಒಬ್ಬೇ ರೀತಿದ ಆ ಪಾವಿತ್ರ್ಯ ಕುಂದು ಬರ್ರೆ ಬಲ್ಲಿ ಬಂದು ಐಕೊಂದು ಚೌಕ ಜಪುಡುದನ ಅವಳ ನೆಲ್ಲಿದ ಮರತ ಮಾತ್ರ ಚೌಕ ಜಪುಡೋಡು ಆ ನೀರು ಹಾಳಾಯರ ಬಲ್ಲಿ ಬೊಕ್ಕ ನೀರದ ಕೆಸರು ದೆಪ್ಪಿನಂಚಿನ ಪರಿಸ್ಥಿತಿ ಬರ್ರೆ ಬಲ್ಲಿ ಒಂಜ್ ವೇಳೆ ಕೆಸರು ದೆತ್ತಿನಂಚಿನ ಪತ್ತಂದ ಒವ್ವೇ ಕಾರಣವು ಆ ಕಲ್ಲು ಎಂಚಿನ ಅಮೂಲ್ಯವಾಯಿನ ಇಡೀ ಲೋಕದ ಒಂಜಿ ಕಲ್ಯಾಣಗೋಸ್ಕರ ಆರ್ನ ಒಂಜಿ ಮಲ್ಲ ಮನಸ್ಸದ ಆ ಒಂಜಿ ಎಲ್ಲೆ ಕಲ್ಲು ಆಂಡ ಅವು ಇಡೀ ಇನಿಗೆ ಎಂಚ ಕ್ಷೇತ್ರೋಡು ಬೆಲಗೊಂದುಂಡು ಬಂಡ ಜನಕ್ಲೆಗೆ ಒಂಜಿ ಈರು ಪನ್ಲೆಕನೆ ಅಮೃತವಾದ ಫಲಿತ ಒಂದುಂಡು ಆ ಕಲ್ಲು ಅವೇ ಕಾರಣ ಪಿದೈ ಮೂರೇ ಬಲ್ಲಿ ಬಂಪಿನ ಉದ್ದೇಶಕ್ಕೂ ಆ ಒಂಜಿ ಗುಯಲ್ದ ಕೆಸರು ದೆಪ್ಪಣಂಚಿನ ವ್ಯವಸ್ಥೆ ಇದು ಇನಿಗಲ ಇಜ್ಜಿ ಅವೇನೊಂಜಿ ಮುಟ್ಟ ಆ ದೈವ ಮಾತ ಒರಿಪದ ಬೈದೆ ಅಂಚಿನ ಅಣ್ಣ ದುಮ್ಮದ ಜನಾಂಗಲ ಅವೇ ಅಂಚನೆ ಅವೇನು ಒರಿಪಾಂಡ್ ಬಂಪಿನ ಭರವಸೆಲ ಆ ದೈವ ಎಂಕ್ಲೆಗ್ ತಿಬಾರ್ದ ವಿಶೇಷತೆನೇ ಅಲ್ತ ನೀರು ತೀರ್ಥ ಪಂಡ ತ್ಯಾಂಪಣ್ಣ ಶೆಟ್ಟರಿಗೆ ಅಕೇರಿಗೆ ಅರೆಗೆ ಮಾಯದ ನೆಲೆಟ್ಟು ಗೋಚಾರಣ್ಣಿಗೆ ಎಂಚಿನ ಅಂದು ಕೇಳ ಒಂದು ಕಲ್ಲು ಎನ್ನತ್ತು ಅಥವಾ ಯಾನು ಮರ್ದು ಕೊಡ್ತೀನಿ ಅವು ಎನ್ನ ಶಕ್ತಿ ಅತ್ತು ಅವು ದೈವದ ಶಕ್ತಿ ಆ ದೈವದ ಶಕ್ತಿನ ದೈವದಲ್ಪನೆ ನಾನು ಯಾನು ಪಡೆದು ಅಕೇರಿದ ಕಾಲುಡು ಅವು ಬೇತೇರಿಗಳ ನರಮನೆಯ ತಿಕ್ಕರೆ ಬಲ್ಲಿ ಪಡೆದು ದುರುಪಯೋಗ ಅವರೇ ಬಲ್ಲಿ ಪಡೆದು ಶಾಶ್ವತವಾಯಿನಂಚಿನ ಐಕೊಂಜಿ ನೆಲೆಬೋಡು ಅವು ಜನಕುಲಿಗೆ ಉಪಯೋಗ ಆವಡು ಪಡೆದು ಆ ಉಗ್ಗೆಲಿಗೆ ಪಾಡಿಯರಿ ಪಡೆದು ಪಾಡ್ದ ನೋಡು ಬರ್ಕೊಂಡು ನಮ್ಮ ಹಿರಿಯರು ಪಂತಿನ ಐದು ಪಕ್ಕ ನಾನು ದಿಂಗ ವಿಷಯ ಪಾತ್ರೆ ನಾನು ಖಾಲಿ 10 ನಿಮಿಷ ಮಾತ್ರ ಉರಿದೀನಿ ಅಲ್ಪದ ಬೇತೆ ಪರಕ್ಯದ ವಿಷಯ ನಾವು ಪಾತ್ರದ ಜೊತೆ ತಿಬಾರ್ದ ಬೊಕ್ಕ ಕುಂಭಾಭಿಷೇಕದ ಜೀರ್ಣೋದ್ಧಾರದ ಪರಕದ ವಿಚಾರ ಬಂದಾಗ ಒಂಜಿ ಸಂತತಿಗೆ ಎಂಚಿನ ಪಂಡಂದಂಡ ಅವ್ರು ಬತ್ತದ ದೈವಡ ಅರಿಕೆ ಮಲ್ತನಂದಂಡ ಆ ದೈವ ಎಂಚ ನುಡಿಗೊರ್ಪುಂಡ ಆ ಪ್ರಕಾರ ಅಲ್ತ ತೀರ್ಥ ಪ್ರಸಾದ ಸೇವನೆ ಮಲ್ತನಂದಂಡ ಮದ್ಮ್ಯಾದ 12 ವರ್ಷದ ಬೊಕ್ಕ ಜೋಕುಲಾತಿನ ಉದಾಹರಣೆ ಅಂಚ ಅವು ಮುಖ್ಯವಾದ ಬೊಕ್ಕ ಎಂಚಿನಲ್ಲ ಇರ್ನ ಕಂಡದ ಪೋಂಡಾವಡು ಆಯ್ ತರ್ಪಡ ದಿನ ಎತ್ತೇ ಒಂದು ಉದಾಹರಣೆ ಉಂಡು ಎನ್ನಡೆ ಬರ್ಪವೆ ಪಂಡಂದಂಡ ಬರ್ಪವೇನೆ ಕೊಡಬಂದೆ ನಮ್ಮ ಓ ಕನ್ನಡ ಭಾಷೆ ಪಾತಿರ್ನಂದಂಡ ಕ್ಷಿಪ್ರ ಪ್ರಸಾದ ಸಿದ್ಧಿರಸ್ತು ಬನ್ನಿಲ್ಲ ಅಪಗಪಗನೆ ಗೊರ್ಪಿನಿ ಅಪಗಪಗನೆ ಐಕ್ ನಮ್ಮ ತುಳುತೇಟ ಪಾತಿರ್ನಂದಂಡ ಅಪಗನೆ ಡ್ರಾ ಅಪಗನೆ ಬಹುಮಾನ ಈ ಬಂಡಿಲೆಗನೆ ಜೀರ್ಣೋದ್ಧಾರದ ಕೆಲಸದ ವಿಷಯ ಕೇಂಡಾರೀರು ದಾದನ ಅಲ್ಪ ಒಂಜಿ ಈ ಅಲ್ಪ ಆಡಳಿತದ ಬಗ್ಗೆ ರಡ್ಡು ಮನೆತನಗತ್ತಿನ ಒಂಜಿ ಅಭಿಪ್ರಾಯ ಬೇದರೋಡು ಆತರ 1990ನೇ ಇಸವಿಡು ಒಂಜಿ ಕಮಿಟಿ ಫಾರ್ಮೇಷನ್ ಆದ ಸಮಿತಿ ಫಾರ್ಮೇಷನ್ ಆದ ಆ ಸಮಿತಿಡು 7 ಜನ ಮೆಂಬರ್ನ ಕುಳಿತೇರು ಕುಂಜಪ್ಪ ಶೆಟ್ಟರ್ನ ಶಿವರ ಗುತ್ತು ಕುಂಜಪ್ಪ ಶೆಟ್ಟರ ನೇತೃತ್ವಡು ಅಲ್ಪ ಒಂಜಿ ವ್ಯವಸ್ಥಿತವಾದ ಹಂತವಾದ ಜೀರ್ಣೋದ್ಧಾರದ ಕೆಲಸಗಳನ್ನು ಪೂರ ಮಲ್ತೊಂದು ಬೈದಂದು ಅವೇ ಲೆಕ್ಕನೆ 1997ನೇ ಇಸವಿಡು ಮಂಚ ನವೀಕರಣ ಬ್ರಹ್ಮಕುಂಭಾಭಿಷೇಕ 2010ನೇ ಇಸವಿಡು ಮಲ್ಲ ಮಟ್ಟದ ಒಂಜಿ ನವ ಭೂತೋ ನವ ಭವಿಷ್ಯತಿ ಬನ್ಲೆಕ್ಕ ಮಲ್ಲ ಮಟ್ಟದ ಒಂಜಿ ಜೀರ್ಣೋದ್ಧಾರ ಕಾಮಗಾರಿಗಳು ಅದು ಬ್ರಹ್ಮಕುಂಭಾಭಿಷೇಕ ನಾಗಮಂಡಲ ಸೇವೆ ಸಂಪನ್ನಾತಂದು ಅವೇ ಲೆಕ್ಕನೆ ಮುರಾಣಿದ ಏಪ್ರಿಲ್ 26 ಒಂಜಿ ದಿನತಾನೆ ಈ ಒಂಜಿ ಗರ್ಭಗುಡಿ ತಾವಡು ಕೊಡಿಮಾರ ತಾವಡು ಅಂಚನೆ ಸುತ್ತುಪೌಳಿದ ರಾಜಗೋಪುರದ ನವೀಕರಣ ಅದು ಬ್ರಹ್ಮಕುಂಭಾಭಿಷೇಕ ನಾಗಮಂಡಲ ಸೇವೆಲ ಸಂಪನ್ನಾತನು ಹೆಚ್ಚು ಕಡಿಮೆ ಒಂಜಿ ಸ್ವಲ್ಪ ಪರ್ಸೆಂಟ್ ಕಾಮಗಾರಿಗಳು ಪೂರ್ತಿ ಆತನ ಪಂಡ್ರೆ ಅವಳ ಜನಕಲ್ನ ಸಹಕಾರಡು ದೈವ ಮಲ್ಪಾದೆ ಮನಪಿನ ಪಂಡ್ರೆ ಎಂಕ್ಲಿಗೆ ಮಸ್ತ್ ಸಂತೋಷವನ್ನು ಆರ್ನ ಪಾತ್ರೆದೊಟ್ಟಿಗೆ ದಾದ ಪಂಡದಂಡ ನಮ್ಮ ದೈವ ಕ್ಷೇತ್ರ ಅಲ್ಲ ಅಂದ್ ನಾಗಕ್ಷೇತ್ರ ಅಲ್ಲ ಅಂದ್ ದಯ ಪಂಡದಂಡ ಅವಳು ಬ್ರಹ್ಮಕುಂಭಾಭಿಷೇಕ ಆನಂದಾಂಡ ನಾಗಮಂಡಲ ಆವೊಡೆ ಒಂದು ಓಲು ಕ್ರಮ ಉಂಡು ಕೇನಂದಾಂಡ ಕಟೀಲ್ಡು ಈ ಕ್ರಮ ಈ ಕಟೀಲ್ಡು ಅವು ಬುಂಡಂದಾಂಡ ಒಂಜಿ ತೋಕೂರುಡು ಲಂಚೇನು ಬ್ರಹ್ಮ ಕಲಶ ಆನಂದ ಅವು ನಾಗಕ್ಷೇತ್ರ ಮೂಲ ಅಂಚೇನು ಮೂಲ ಒಂದು ನಾಲ್ ನಾಗಮಂಡಲ ಇತ್ತೊರ್ತು ನಾಲ್ ನಾಗಮಂಡಲ ದಾದನ ನಿಕಲೆಗೊಂಜಿ ಮಲ್ಲ ಯೋಗ ಉಂಡು ಅವಳು ಬೆನ್ಪಿನಂಚಿನ ಯೋಗ ದಾಯಗಂತ ಬಂದಾಗ ಅವು ದೈವನೇ ಒದಗಾದು ಕೊಡ್ತೀನಿ ಎಂದು ತೋಜುಣೆಂಕ್ ದಿಂಜ ಖುಷಿ ಆಪಿನಿ ಇನಿ ದಿಂಜ ಖುಷಿ ಆಪಿಂದಾದ ಕೇಡನಿಗಳು ಮಾತ ಅಲ್ತ ಆ ಬೇಲೆದ ಒಟ್ಟುಗು ಬತ್ತದ ಮೂಲು ಈ ಮಾಹಿತಿಲೇನು ಕೊರಿಯಾರತ್ತೆ ಕುಂಜಂ ಶೆಟ್ರನ ಆಡಳಿತ ಮುಕ್ತೇಸರಿಗೆ ಆ ಬೊಕ್ಕ 2013 ಆರ ಅಸ್ತಂಗತಾಯಿ ಬೊಕ್ಕ ಶಿವರು ಗೊತ್ತು ಮುದ್ದನ ಶೆಟ್ರನ ಮಗೆ ಪುರಂದರ ಶೆಟ್ರು ಆಡಳಿತ ಮುಕ್ತೇಸರ ಅದಿತ್ತದನ್ರ
ಅಕುಲು ಎಂಕ್ಲೆಗ್ ಒಂಜಿ ಫ್ರೀ ಹ್ಯಾಂಡ್ ಕೊಡ್ತಿಲೇಕ ಎಂಕ್ಲೆಗ್ ಅಕುಲು ಬೊಂಬಾಯಿ ಹಿಡಿದ ಅಕಲ್ನ ಒಂದೆಟ್ಟು ವ್ಯವಹಾರ ಒಂದೆಟ್ಟು ತೊಡಗಿಸೋದೆಡ್ಡಲ್ಲ ಎಂಕುಲು ಅಕಲ್ನ ಪರವಾದ ಮೂಲು ಮಾತ ಗುತ್ತು ಮಾಡೋ ಸ್ಥಾನದಕ್ಕಲು ಮಾತ ದೇವಸ್ಥಾನ ಸಂಬಂಧಪಟ್ಟ ಮಾತ ಮನೆತನದಕ್ಕಲಿಲ್ಲ ಸೇರ ಒಂದು ಅಕುಲ್ ದಿತ್ತಿನ ಒಂಜಿ ವಿಶ್ವಾಸನು ಒವೇ ರೀತಿದ ಕುಂದು ಬರಂದೆ ಎಂಕುಲು ಆ ಒಂಜಿ ಕೆಲಸವನ್ನು ದೈವ ಎಂಕಲ್ಡ ಮೂಲಕ ಮಲ್ಪಾದೆ ಅಂಚನೆ ಮಾತೆರ್ನ ಎನ್ನ ಒರಿಯನ ಮೂಲಕತ್ತು ಇಡೀ ಊರುದ ಜನಕುಲು ಏತು ಒಂಜಿ ಪೊರ್ಲುಡು ಅಂಚನೆ ಎಂಕ್ಲಿಗೆ ಅವು ಅತ್ತಂದೆ ಎಂಕ್ಲಿಗೆ ಮಲ್ಲ ಒಂಜಿ ಶಕ್ತಿದಾದ ಬಂಡ ಕಟೀಲ್ದ ಒಂಜಿ ದೇವಸ್ಥಾನದ ಆಡಳಿತ ವರ್ಗ ಅತ್ತಂದ ಹಸರನ್ನ ಬಂಧುಗಳು ಅಕಲು ಎಂಕ್ಲಿಗೆ ಒಂದು ತಿಬಾರ್ದ ಒಂದು ವಿಷಯ ಪಣಿ ಕೂಡಲೇ ಎಂಕ್ಲಿಗೆ ಮಸ್ತ್ ಸಹಕಾರ ಅಕಲು ಮಾರ್ಗದರ್ಶನ ಇತ್ತದ ಹಸರಣ್ಣರು ಮಾತಾರ್ನಕುಲ್ಲ ಮಾತಾ ಹಸರಣ್ಣರ್ನಕುಲ್ಲ ಅಂಚನೆ ಅಲ್ತ ಆಡಳಿತ ಮುಕ್ತೇಶ್ವರಾಯನ ಸನತ್ ಕುಮಾರ್ ಶೆಟ್ಲ ಈ ಒಂದು ಕ್ಷೇತ್ರದ ಎಂಕಲ್ನ ಕ್ಷೇತ್ರವು ಎಂಚಿನ ಆವಳು ಅವಕ್ಕೆ ಪೂರ್ಣ ರೀತಿಯ ಸಹಕಾರ ಕೊರ್ಪಿನ ಒಂಜಿ ಎಂಕ್ಲಿಗೆ ಅವು ಎಂಕಲಿಗೆ ಮಲ್ಲ ಭಾಗ್ಯ ಅಂಚನೆ ಯೋಗ ಬಂದು ಎಂಕಲು ಏನನ್ನುವ ದೇವಡ್ಡ ಅಡೆಗೆ ಸಂಬಂಧಪಟ್ಟಿನ ಕ್ಷೇತ್ರ ರಡ್ಡ ಕ್ಷೇತ್ರ ಎಲ್ಲ ನಂದಿನಿ ತಟ್ಟೊಟ್ಟೆ ಬರ್ಪಿನ ಕಟೀಲ ಕ್ಷೇತ್ರ ಎಲ್ಲ ಉಂದಲ್ಲ ಇತ್ತೆ ತಿಬಾರದ ಮಣ್ಣಿಗೆಲ್ಲ ನಂದಿನಿದ ಶಕ್ತಿ ಉಂಡು ನಂದಿನಿದ ಶಕ್ತಿ ಉಂಡು ಇತ್ತೆ ಉದೆತ್ತ ಸ್ವರ್ಗದ ಪೇರ ಪೆತ್ತ ನೀರಾದ ಅವು ಕಟೀಲ್ಡೆ ಜತ್ತೊಂದು ಬರ್ತದೆ ಅವು ತಿಬಾರ್ಡೆ ಬರ್ತದೆ ತಿಬಾರ್ದ ಮಣ್ಣಿಗೆ ಆ ತೀರ್ಥವನ್ನು ಕೊರ್ದು ಇಡೀ ಉದಕ್ಕೆ ಒಂಜಿ ರೀತಿದ ಆ ಕೃಷಿ ಬದುಕಿಗೆ ಒಂಜಿ ತನುವಾಪಿನಂಚಿನ ಬೇಲೆ ಅಲ್ಪ ಅವನ್ನುಂಡು ಐತ ಇಡೆಟ್ಟು ನಂಗೆ ವಿಶೇಷದಾದಕ್ಕೇನು ಬಂದಾಗ ಇನಿಕ್ಕಲ ನಿಸರ್ಗ ಸದೃಶವಾದ ಉರಿದಿನಂಚಿನ ರೆಡ್ ಕ್ಷೇತ್ರಗಳು ಅವು ಕಟೀಲು ಬೊಕ್ಕ ತಿಬಾರ್ ಬೊಕ್ಕ ಉಂಜೆಕ್ಕು ಇತ್ತೆ ನಮ ಇತ್ತೆ ಇನಿ ಜೋಗುಡು ಪಾತೆರ್ನು ಅಣ್ಣ ಮಾಯೋಡು ಅಕುಲು ಪಾತೆರ್ವೇರು ನಿಕಲು ಇತ್ತೆ ಎಂಕ್ ಅವು ಎಕಡೆ ಕೊರ್ರೆ ನೆನಪಾಯಿ ಮೂಲತೆ ಅವೇನು ತೂಡು ನಿಜವಾದ ಆ ತಿಬರ ಕೊಡಮಂದಾಯೇ ಅಕೇರಿಗೆ ಆ ಉನೆಡ್ದು ಗಡುಪಾಡಿಡ್ದು ಆ ಅಪ್ಪೆ ಉಳ್ಳಾಲ್ದಿನ ಲೆತೊಂದು ಬತ್ತದು ಆ ಅಕೇರಿಗೆ ಮೂಲ ತೂಟೆದರ ಆದು ಕಟ್ಟೆ ಪೂಜೆ ಆದು ತೂಟೆದರ ಆದು ರಥೊಟ್ಟು ಕುಲ್ದು ರಥ ಒಯ್ತದ ಆಯಿ ಬೊಕ್ಕ ಅಂಗಣಗೂ ಬತ್ತದ ಅಂಗನೋಡು ಆ ಬಂಗಾರದ ರಥೊಟ್ಟು ಆ ಅಪ್ಪೆ ಕುಲು ಒಂದು ಕೊಡಮಂದಾಯಿ ಆವೇನು ನಡಪಾವುನಂಚಿನ ಒಂಜಿ ಪೊರ್ಲುನು ತೂಣುಂದಾಂಡ ಎಂಕವು ಇತ್ತೆಗಲ ವೈಬ್ರೇಷನ್ ಆಪುಂಡು ದಾಯಗಿಂದು ಪನ್ನಾಗ ದೈವ ನಿಮಿತ್ತ ಸಂಬಂಧ ನಂಗೆ ಗೊತ್ತಾಂತಿನ ಒಂಜಿ ಅಲ್ಪ ಉಂಡು ಆನೆ ನಮ್ಮ ಎಕ್ಕಾರದ ದುಗ್ಗಣ್ಣ ಕಾವೇರಿ ಬೊಕ್ಕ ತಿಬಾರ ಗುತ್ತುದ ತಿಮ್ಮಧಿಕಾರಿಲು ಐದು ಬೊಕ್ಕ 500 ವರ್ಷ ಪಿರಾವುದ ಸೂರಿಂಜೆ ಗುತ್ತುದ ತ್ಯಾಂಪು ಶೆಟ್ಟಿ ಅಲ್ಲ ಆ ಹಿರಿಯರ್ನ ಮೂಲಕ ಆತಿನಂಚಿನ ಕ್ಷೇತ್ರ ಅವು ಬೋರಿದೆಚ್ಚಿಡು ಬೈದಿನಂಚಿನ ದೈವ ಆ ಹೊಸಭೂತ ಕುಮಾರೇ ನಿನ್ನೊಟ್ಟಿಗೆ ಯಾನು ಬರ್ಪೆ ಆ ದೇವಜಾಲ ಬರಿಕೆಡು ಆ ದೇವಗಂಟೆದ ಸೊರಕೇಂಚಿನ ಪುರ್ತುಡು ಆರು ಗಂಧ ಪ್ರಸಾದ ಪತ್ತನಾಗ ಯಾನೊಂಜಿ ನಿಕ್ಕು ದುನ್ನಾಪೆನ ಯಾನೋರಿ ನಿನ್ನೊಟ್ಟಿಗೂ ಬರ್ಪೆ ಕೊಡಮಣಿ ಬೆರ್ಕೆಗೆ ಬತ್ತಿನೆಟ್ಟ ಆತರ ಈಕ ಕೊಡಮಣಿ ತಾಯಿ ಪುದರಾಯಿನಿ ಪಡೆದು ಪಾಡ್ದನ ಪನ್ಪುಡು ಐದು ಹೆಚ್ಚಿಗೆ ನಮಕ್ ಬನಾರೆ ನಂಗೆ ಸಾಧ್ಯ ಅಜ್ಜಿ ಆ ಬಾರಿ ಪುರ್ಲುದ ಒಂಜಿ ಪಟ್ಟಂಗೈನಿ ಆಂಡಂದ ಹಿಂಗೆ ತೋಜೊಂದುಂಡು ಅಕೇರಿಗೆ ಆ ಕ್ಷೇತ್ರದ ಬಗ್ಗೆ ಅಕೇರಿಗೆ ನಿಕಲಿಗೆ ದಾದ ಪನ್ನೋಲಿ ಅವಲ್ತೆ ಬಂಗಾರದ ಪಲ್ಲೆಂಕಿ ಆತಂಡು ಬಂಗಾರದ ಪಲ್ಲೆಂಕಿದ ವಿಷಯಡು ಇರು ಪ್ರಸ್ತಾಪ ಬಂತಾರು ನೆತ್ತ ವಿಷಯಡು ಯಾನ ಒಂಜಿ ಪನೋಡೆ ಬಂಗಾರದ ಪಲ್ಲೆಂಕಿ ಈ ಸರ್ತಿ ವಿಶೇಷವಾದ ಪ್ರದ್ಯುಮ್ನರ್ನ ನೇತೃತ್ವ ಅವು ದೈವ ಒರಿಯರಿನ ದೈವ ಪನ್ಪೆ ಎಂಕ್ ವವಾ ಪುರ್ತುಡು ಏರೇರ್ನ ಮೂಲಕ ಎಂಜಿನ ಮಲ್ಪ ಹೊಡೆದನ್ನು ಅಕ್ಕಲಂಕಲ ಮೂಲಕ ಮಲ್ಪ ಬಂದು ಅವು ಆರು ಐಕೊಂಜಿ ನಿಮಿತ್ತ ಮಾತ್ರ ಅಂತ ಪನೋಳಿ ಎಂಜಾಂದ್ ಕೆಂಡ ಯಾನ್ ಒಂಜಿ 1990ನೇ ಇಸ್ವಿಡ್ದು ಇನಿ ಮುಟ್ಟ ದೈವದ ಚಾಕರಿ ಮಂತೊಂದುಲ್ಲೆ ಮೇರು ಏನಡ ಈ ವಿಷಯ ಪ್ರಸ್ತಾಪ ಮಲ್ಪನಾಗ ಎಂಕ್ ದಾದನ ಒಂಜಿ ಧೈರ್ಯ ಬೈದಿಜಿ ಬಾಕಿದಕ್ಕೆ ಪೂರ ಯಾನ ಪ್ರದ್ಯುಮ್ನೇರ್ಲದ್ರು ಒಂದ ಒಂಜಿ ಮುಟ್ಟು ದುಂಬು ಧೈರ್ಯೋಡು ಅಂಡ ಈ ವಿಷಯಡು ಎಂಕ್ ಯಾನ ಪನೋಡುಂದ ಎಂಕ್ ಧೈರ್ಯ ಬೈದಿಜಿ ಮೇರು ಬಂಡೇರು ಇಜ್ಜಿ ಈ ಸತ್ಯ ಮಲ್ಪುಗ ಅಂದು ಯಾನ್ ಬಂಡೆ ದಾದ ಒಂದು ಪೂರ ಆಪಿನ ಪೋಪಿನ ಹತ್ತು ಬಂದು ಯಾನ್ ಅಡೆಗೆ ಅವೇನು ಕೇಂದ್ರ ಮಣಿ ಬಂದ ಗುಳ್ಳೆ ಇದು ಮೇರ್ ಬೊಕ್ಕಲ ಹಠ ಬಿಡಿಜೇರು ಮುರಣಿದಾತ್ ಪೋಯಿನ ಉತ್ಸವದಾನಿ ಮೇಕುಲು ಐದು ತುಂಬು ಪೋದು ಪಳಿಮಾರ ಸ್ವಾಮಿಗಳ ಪ್ರಸ್ತಾಪ ಮಂತನಾಗ ಇಜ್ಜಪ್ಪ ಕೊಡಮಂದಾಗ ಆವಡತ್ತ ಉಲ್ಲಾಲ್ದಿಗೆ ಆಯ್ಬೇಕ ಕೊಡಮಂದಾಗ ಪಲ್ಲೆಂಕಿ ಆವಡೆ ಎಂದು ಆರು ಮಕ್ಕಳಿಗೆ ಬೇರಿ ಬೊಟ್ಟಿಯರಿಗೆ ಅಪಾಣಕ್ಕೆ 2 ಲಕ್ಷ ಚಕ್ಕೋರಿಯರಿಗೆ ಮಕ್ಕಳ ಕೈಟ್ 2 ಲಕ್ಷ ಒಂಜಿ ಸ್ವಾಮಿಲು 2 ಲಕ್ಷ ಚಕ್ಕೋರ್ ಪಿರಿಮಂಡ ಅತ್ ಯಾನ್ ಉನ್ಮಲ್ಪುಣತ್ ಆರ್ನ ಒಂಜಿ ಸ್ಪಿರಿಟ್ ತೂದು ಯಾನ್ಲ ಒಂಜಿ ಅಡೆಗೆ ಸ್ಟನ್ ಆದು ಪೋಯೆ ಎಂಕ್ ಅಪ್ಪಾಗ ಎಂಕ್ ಏನ ಪನೋಡು ಬಂದೆ ಎಂಕ್ ಏನಡ ಪಾತ್ರ ಬಾಯಿಡು ನಾಲಾಯಿಡು ಏನ ಬತ್ತಜಿ ಅಲ್ತ ಪಕ್ಕ
ಹಂತ ಹಂತವಾದ ಒಂದು ಒಟ್ರಾಸಿ ಪೋಂದೆ ಉಂಡು ಎನ್ನ ಕಂಟ್ರೋಲ್ಡ್ ಇಜ್ಜಿ ಎನಡ ಚರ್ಚೆಲಜ್ಜಿ ಬಣ್ಣ ಒಂದು ಮೆರಡ ಪಾತ್ರನ ಒಂದು ಕಾರ್ಯರೂಪ ಬರ್ಪುಜಿ ಬಣ್ಣ ಒಂಜಿ ಉಪ್ಪೆಲ್ಲ ಅಂಚತ್ತು ಅವು ತಪ್ಪತ್ತು ಬಣ್ಣ ಅವು ಆ ಪೊರ್ತುಗು ಆರತ್ತಂದಂಡ ಅವು ಆಪುಂಡು ಪನ್ಪಿನ ಒಂಜಿ ನಾನು ನಿದರ್ಶನ ಪನ್ಪಿನ ಒಂದು ಏರೆಲ್ಲ ಯಾನು ಎಲ್ಲಿ ಮಲ್ಪಣತ್ತು ಆ ಒಂದೇ ಉಂಡು ಆ ದಾದ ಬಣ್ಣಗ ಈ ಪ್ರತಿನಿರು ಒಂದು ಸ್ವಾಮಿಲು ಬರ್ಪೇರು ಬೊಕ್ಕ ಆರು ಬರ್ಪೇರು ನಮ್ಮ ಕನ್ಯಾನ ಸದಾಶಿವ ಶೆಟ್ಟರು ಬರ್ಪೇರು ಎಲ್ಲ ಮೂರ್ತ ಹಾಕೊಂಡು ಪಾಲೆಮಾರ್ ಬರ್ಪೇರು ಇವಾಗ ಮೂರ್ತ ಆಂಡೆ ಮಾತೆಲ್ಲ ಒಂಜಿ ಪವನ್ ಪಾಡಿಯರು ಸ್ವಾಮಿಲು ಒಂಜಿ ಪವನ್ ಪಾಡಿಯರು ಪ್ರತಿಮಿರು ಐನ್ ಪವನ್ ಪಾಡಿಯರು ಎಂಕ್ ಯಾನು ತೂದೆ ಬಾಕಿ ಅವಳು ಬೊಕ್ಕ ದಾದ ಮಾಡ್ಬಿಡು ಮರಿ ಎಲ್ಲ ಒಂಜಿ ಇಪ್ಪಡಂದು ಬಂದು ಇಂಜಿನೆಲ್ಲ ಒಂಜಿ ಮೂರ್ತ ಆಂಡು ಮೂರ್ತ ಆಯಿ ಬೊಕ್ಕ ಮೂರ್ತ ಆತಿನ ಮೂರ್ತ ಆನಾಗ ಎಂಕಲ್ನ ಎಂಜಿನ ಇತ್ತಿನ ಬಂಡ ಎಂಕಲ ಬಂಡಾರೋಡು 90ನೇ ಇಸಿವಿಡು ದಿಂಚಿ ಎಂಕಳ ಬಂಡಾರಡು ಶೇಖರನಾಥಿನ ಬಂಗಾರಡು 97ನೇ ಇಸಿವಿಡು ಎಂಕುಲು ಒಂಜಿ ಬಂಗಾರದ ಕರ್ಸಲೆ ದೇವರಿಗೆ ಸಮರ್ಪಣೆ ಮಲ್ತ 97 ಹಿಡಿದು 2010 ಮುಟ್ಟ ಶೇಖರನಾಥಿನ ಬಂಗಾರಡು ಎಂಕುಲು ಒಂಜಿ ದೈವದ ಮುಗದೀಪಿನ ಪೀಠ ಮಲ್ತದ್ದು ಸುಮಾರು ಒಂಜಿ ಕಿಲೋ ಮುಟ್ಟ ಬಂಗಾರ ಆ 2010 ದೈವಕ್ಕೆ ಸಮರ್ಪಣೆ ಆತದು 2010 ಬೊಕ್ಕ ಇಂಚೇನೆ ದೇವ ಪ್ರತಿಜ್ಞೆರ್ ಬನ್ಲೆಕನೆ ಅವಳು ಏನ ಬಣ್ಣಗ ಒಂಜಿ ಸಂತಾನ ಅಲ್ತ ಪರಕೆ ಬಂದ ಸಂತಾನ ಆನಂದಾಂಡ ಒಂಜಿ ಪವನು ದೈವ ಗೊಪ್ಪಿಯೋಡು ಅಂಚ ಅವು ಅಕುಲು ಕೈ ಮುಗಿದು ಪೋಪೇರ ಅತ್ತು ಮೂಲು ಬತ್ತದ ಏರ್ಲ ಗುತ್ತಿನಾರ್ನಕುಲು ಪ್ರಾರ್ಥನೆ ಮಲ್ಪೇರ ಎಂಕ್ಲೇ ಗೊತ್ತುಜ್ಜಿ ಅಂತೂ ವರ್ಷ ಕೊಂಚ 5-10 ಪವನು ಅದು 5 ಜಾಸ್ತಿ ಬೈದಿನ ಉಂಡು ಪವನ್ ಬರೊಂದೆಪ್ಪಡು ಸೇರೊಂದೆಪ್ಪಡು ಬಂಡಾರು ಆ ಬಂಗಾರದ ಪಲ್ಲೆಂಗಿ ಏತು ಬಂಗಾರ ಪೋತು ಅವೇ ಅಂಚಾದ 2010 ಬೊಕ್ಕ ಎಂಕಳ ಶೇಖರಣ ಬಂಗಾರ 1.25 ಕಿಲೋ ಬಂಗಾರ ಎಂಕಳ ಉಂಡು ಎಂಗ್ ಇತ್ತೆಲ್ಲ ಬಂಡಾರಡು ಉಂಡು ಆಯ್ತಾ ಒಂಜಿ ರಡ್ಡು ನಿಮಿಷ ಆಯ್ತಾ ಹಿನ್ನೆಲೆ ಪನ್ಪೆ ಆ 1,250 ಗ್ರಾಮ್ ಬಂಗಾರ ಉಂಡು ಪನ್ಪಿನ ಧೈರ್ಯಡು ಈ ಪ್ರದ್ಯುಮ್ನೇರ್ನ ಒಂಜಿ ಜೋಸು ಉಲ್ಲತ್ತೆ ಆ ಜೋಸುಡು ಎಂಕುಲು ದುಮ್ಮು ಪೋಯ ನೆಕ್ ಆ ಬೇಗ ಪರ್ಮಿಷನ್ ಬರೆಂಡು ಪರ್ಮಿಷನ್ ಪೋದು ಅಲ್ಪ DC ಆಫೀಸಡ್ ಆಯ್ತಾ ಪರಿಶೀಲನೆ ಆವೊಂದು ಉಪ್ಪುನಾಗ ಪಾರ್ಲಿಮೆಂಟ್ ಲೋಕಸಭಾ ಎಲೆಕ್ಷನ್ ಡಿಕ್ಲೇರ್ ಆಂಡ್ ಅಪ್ಪಾಗ ಏನ ಬಂದಿರ ಬಂಡ DC ಏನ ಬಂದಿರ ನಾ ಒವ್ವೇ ಸ್ಯಾಂಕ್ಷನ್ ಕೊರ್ರೆ ಆಪುಜಿ ಬಂದು ಆಂಡ ಇಜ್ಜಿ ಅವು ಆ ಕಾರಣಕ್ಕೂ ಎಂಕ್ಲು ಪಲ್ಲೆಂಗಿ ಮಲ್ಪುಣೆ ಮಲ್ಪರೆ ಬಂಗಾರ ತಿಕ್ಕೊಂದಿಜ್ಜಿ ದೈವದ ಬಂಡಾರದ ಬಂಗಾರ ತಿಕ್ಕೊಂದಿಜ್ಜಿ ಎಂಚ ಮಲ್ಪುಣು ಅಂಚ ಬಾಂಬೆಗೆ ಮೀಟಿಂಗ್ ಬೋರ್ಡು ಬಾಂಬೆಡ್ ಮೇಯರ್ ಬಂಡೇರು ಇಂಚೆಂಚ ಎಂಕುಲು ಬಂಗಾರ ಇಂಚೆಂಚ ಆತಂದು ಬಂಗಾರ ತಿಕ್ಕೊಂದಿಜ್ಜಿ ಆಂಡ 5 ಜನಕ್ಕುಲು ನಿಖಲ್ನ ಸತ್ಯಾನುಸಾರ ನಿಖಲು ಬಂಗಾರ ಅರ್ಪಣೆ ಮಲ್ಪಡು ಒಂಜಿ ವೇಳೆ ಇತ್ತದ ಕ್ರಯಡ್ ನಿಖಲೆ ಕೊರ್ರೆ ಸಾಧ್ಯ ಇಜ್ಜಿಂದಾಂಡ ನಿಖಲ್ನ ಮೇಟ ಮೆತ್ತಿತ್ತಿನ ಒಂಜಿ ತುಂಡು ಬಂಗಾರ ಎತ್ತ ನಿಖಲು ಈ ಪಲ್ಲೆಂಗಿ ಪಾವಡು ಬರ್ಪಿನ ಒಂಜಿ ಕರೆ ಕೊರಿಯರು ನಮ್ಮ ಕಾರ್ಯಾಧ್ಯಕ್ಷರು ಆ ಪ್ರಕಾರ ಜನಕುಲು ಎಂಚ ಆತನು ಎಂಚ ಪೋತುನು ಬಂದು ಎಂಕವೇನು ವಿಶ್ಲೇಷಣೆ ಮಲ್ಪರೆ ಸಾಧ್ಯ ಇಜ್ಜಿ ಬಂಗಾರ ಕೊಡಿಮರ ಪಲ್ಲಂಕಿ ಬೋರ್ಡ್ನಾಥ ಬಂಗಾರ ಒಂಜಿ 10% ಕಮ್ಮಿ ಆದುಪ್ಪು ಒಂಜಿ 10% ನಲ್ಲ ಒಂಚೂರು ಇತ ಎಲ್ಲ ಜಾತ್ರದ ಪಕ್ಕ ಒಂದ ಬರು ಅಂತೂ ಬಂಗಾರ ಮೇರು ಪಂತಿನ ಅನೌನ್ಸ್ ಮಂತಿನ ಡೇಟ್ ಪ್ರಕಾರ ಏಪ್ರಿಲ್ 19 ದೇವರಿಗೆ ಸಮರ್ಪಣೆ ದೈವಗೂ ಸಮರ್ಪಣೆ ಆದ ಕಟೀಲ ಕ್ಷೇತ್ರದ್ದು ತಿಬಾರ ಮುಟ್ಟ ಅತ್ಯಂತ ಅದ್ದೂರಿಡು ಒಂಜಿ ಮೆರವಣಿಗೆಡು ಆ ಹಸರಣ್ಣರ್ನಕಲ್ನ ಕೂಡುವಿಕೆಗೆ ಹತ್ರ ಸನತ್ ಕುಮಾರ್ ಶೆಟ್ಟರ್ನ ಒಂಜಿ ಮುತಾಲಿಕೆಡು ದೇವಗೂ ಸಮರ್ಪಣೆ ಆತ್ರ ಪಂಡ್ರೆ ಎಂಕ್ ಸಂತೋಷ ಆಪುಡು ಒಂದು ಎಂಕ್ ರೋಮಾಂಚನದ ಕ್ಷಣವು ಮನದಾನಿ ಕೂಡ ನಮ್ಮ ಕಾರ್ಯಾಧ್ಯಕ್ಷರನ್ನ ಸಂಕಲ್ಪ ಏನ ಬಂದಾಗ 14 ಕಣಪಿನ ಉದ್ದೇಶದಾದ ಬಂದಾಗ ಮನದಾನಿ ದೈವ ಉಲ್ಲಾದಿನ ಭೇಟಿಗೆ ಬಾರಂಡು ಏಪ್ರಿಲ್ 20 ತಾರೀಕಿಗೆ 19 ಪಲ್ಲೆಂಗಿ ಸಮರ್ಪಣೆ ಆದ ಏಪ್ರಿಲ್ 20 ಅವೇ ಪಲ್ಲೆಂಗಿನ ದೇವ ಪೋಡು ಪನ್ಪಿನ ಸಂಕಲ್ಪ ಅವು ಆ ದೇವರು ಆ ದೈವ ಆ ಕಟೀಲ್ದ ಉಲ್ಲಾದಿ ದೈವ ಇತ್ತೆ ಪ್ರತಿ ಸತಿ ಉಂಡಾನಾಗಲ ದೈವ ಫಸ್ಟ್ಗೆ ಸ್ಮರಣೆ ಮಲ್ಪುಂಡು ಕಟೀಲ್ದ ಉಲ್ಲಾದಿನ ಅಂಚ ಕಟೀಲ್ದ ಉಲ್ಲಾದಿಗೆ ಎಂಚಿನ ಬೋಡ ಕಟೀಲ್ಡ್ ಒಂತೆ ಸಮಯಡು ಒಂತೆ ಬ್ರಹ್ಮಕಳಶದ ಟೈಮ್ಡು ದುಂಬುದ ಬ್ರಹ್ಮಕಳಶಲ ಒಂತೆ 12 ವರ್ಷದ ಆಪಿನ ಬದಲು ಒಂತೆ ಅಕಲ ಅಲ್ಪಲ ಒಂಚೂರು ಸಮಸ್ಯೆ ಬಿರಬೋದಿತ್ತು ನಾಂಡ ಅವಳು ಬ್ರಹ್ಮಕಳಶ ಆಣಗಲ ಒಂದು ಹಸರಣ್ಣನಕಲ ಬಾಯಿಡು ಬೈದಿನ ಪಾತರ ಅವಳು ಬ್ರಹ್ಮಕಳಶ ಆಣಗಲ ಆಯ್ತಾ ಮುತುವರ್ಜಿಗೆ ತಂದು ಕೊಡಮಂದಯ್ಯನಿಗೆ ಪಂಡ ಅಂಚನ ಕೊಡಮಂದಯ್ಯ ಅಲ್ಪ
ಈರ್ ಪಂಡ್ಲಕ ಉಂತುದಿ ಪಟ್ಟ ಉದುದಿ ಪಟ್ಟ ಅಂಜನ ಆತ ಒಂಜಿ ಶಕ್ತಿತ್ತಿನ ಒಂಜಿ ದೈವ ಎಂಕಲ್ನ ಒಂಜಿ ಗ್ರಾಮಡು ಎಂಕಲ್ನ ಒಂಜಿ ಕೈರಗುತ್ತಿನ ಹತ್ರ ಶಿವರಾಯರ್ನ ಹತ್ರ ಎಂಕಲ್ನ ತಿಬರ ಗುತ್ತಕಲ್ನ ಒಟ್ಟುಗು ಎಂಕಲೆಗಳ ಒಂಜಿ ಸೇವೆ ಮಲ್ಪಣ ಯಾನೊಂಜಿ ಒಂಜಿ ಸಾಮಾನ್ಯ ವ್ಯಕ್ತಿ ಯಾನೊಂಜಿ ಒವ್ವೇ ಗುತ್ತು ಬನಕೆ ಸೇನ ವ್ಯಕ್ತಿ ಅತ್ತು ಯಾನ್ ತಿಬರಡು ಒಂಜಿ ಪುಟದಿನೇ ಒಂಜಿ ಬುಂಡ ಎಂಕ್ ದಾಲ ಒವ್ವೇ ರೀತಿದ ಆ ಕ್ಷೇತ್ರಕ್ಕೂ ದಾಲ ಎನ್ನ ಪಪ್ಪನ ಟೈಮಡು ಒಂಜಿ ದೇವರನ ಸೇವೆ ಮಲ್ತೊಂತೆರಿಗೆ ಐದು ಎನ್ನ ಪಪ್ಪನ ಟೈಮುಂಡ ಸೇವೆ ಮಲ್ತೊಂದು ಆತೆ ಒಂಜಿ ಬುಂಡ ಎಂಕ್ ಯಾನು ಕಾಲಿ ಒಂಜಿ ಪುಟದಿನೇ ಆ ಒಂಜಿ ಓವೇ ಗುತ್ತು ಮಂಡದ ಸಮಾಧ ಬಣ್ಣ ಆಂಡ ಮೊಕ್ಕಲ್ನ ಮಾತರ್ನ ಒತ್ತು ಸೆರೆ ಕೇಡು ಎಂಕೊಂಜಿ ಅವಕಾಶ ತೆಗೆದಿನ ಮಂಡ ಆ ಒಂಜಿ ದೈವ ಸಂಕಲ್ಪ ಬಾರಿ ಪೊರ್ಲುಡು ಮಧುಕರ ಮೀನ್ರೆ ಎಂಚಿನಂದಕೆಂಡ ದೈವಗೂ ದೇವರಿಗೆ ಏರ್ಬೋಡು ಅಕಲೆಂದಿವೋನುಡು ಅವು ಗುತ್ತಾ ಅತ್ತಡ ಮಿತ್ತ ಬೊಕ್ಕದ ವಿಷಯ ಆಂಡ ದೇವರಿಗೆ ದೈವಗೂ ಏರ್ಬೋಡು ಅಕಲೆನ ದಿವೋನುಡು ಪನ್ಪಿನೆಕ್ಕೆ ನಿಂಗೆ ಮಧುಕರ ಮೀನ್ ನಂಗೆ ಸಾಕ್ಷಿಯಾದುಲ್ಲೇರು ಬಾರಿ ಆರ್ನ ಉಡಲ್ದ ಪಾತೆರು ನಾರು ಪಂಡೇರು ನಂಗೆ ತೈನಿ ಪೊರ್ತುಜ್ಜಿದೆ ಯಾಕೆಂಡ ಕೊಡಮಂದಾಯೆ ಅತ್ರ ಎನ್ನ ಇಚ್ಛೆ ಇಂಚಿನ ಎತ್ತನು ಇನಿ ಲೆಪ್ಪು ಬೊಡ್ಚಿ ಇಂದಿತ್ತನು ಈಜಿನ ಈತು ವಿಷಯ ನಂಗೆ ಪನರ ಸಾಧ್ಯಜ್ಜಿ ಅಂಚಾದ ಪೂರ ವಿಷಯ ಏತು ಸಾಧ್ಯ ಉಂಡು ಆತು ವಿಷಯ ನಿಕುಲು ಪಂಡರು ಪ್ರದ್ಯುಮ್ನೇರ್ನ ಒಂಜಿ ನೇತೃತ್ವಡು ನನಲ ತಿಬರ್ಡ್ ಇಂಚಿನಾವುಡು ಕೊಡಮಂದಾಯೆ ಊರ್ದ ನೇತೃತ್ವಗೂ ಜವನೇರ್ಬೋಡತ್ತ ಜವನೇರ್ಬೋಡು ಆ ಬೊಕ್ಕ ಕಾನೂನು ಸಲಹೆಗೆ ಮಧುಕರ ಮೀನ್ ಉಲ್ಲೇರೆ ಆ ಎಂಕುಲೆಗೆ ಒಂಜಿ ತಿಬಾರಿನ ಒಂಜಿ ತೂಪಿನನೆ ಒಂಜಿ ಪೊರ್ಲು ಅವು ಕೊರ್ರೆ ಕನಾರೆ ಆ ಪೊರ್ಲು ಒಂಜಿ ಒಂಜೇ ಪಾತ್ರ ಒಂಜಿ ನಿಮಿಷ ಸಮಯಕ್ಕೆ ಈ ಒಂಜಿ ಮುರಣಿದಾತ ದಿನೊಟ್ಟು ಆ ಬ್ರಹ್ಮಕಳ ಸಂಪನ್ನಾಪಿನ ದುಂಬು ಎಂಕಲ್ನ ಊರ್ದ ಜವನೇರು ಒಂಜಿ ಬೆಂತಿನ ಒಂಜಿ ರೀತಿ ತೂಂಡ ಎಂಕಲ್ನ ಊರ್ದ ಪ್ರತಿ ಒಂಜಿ ಜನಲ್ಲ ಪ್ರತಿ ಒಂದು ರಾತ್ರಿ 16 ಗಂಟೆ ಮುಟ್ಟ ಆ ಒಂಜಿ ಕಾಮಗಾರಿ ಆಯ್ನಂಚಿನ ವೇಗ ಕೊರ್ರೆ ಆ ಎಂಕಲ ಜವನೇರಿಗೆ ಯಾನು ಸುರುಕಾದು ಅತ್ರ ಊರ್ದ ಜನಗಳಿಗೆ ಮಾತ್ರೆಗಳ ಒಂಜಿ ವಂದನೆ ಸಲ್ಲಿಸಾದು ಅವೇ ಲೆಕ್ಕನೆ ಈ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ಜನಕುಲು ಭಕ್ತರು ಏರುಲ್ಲೆರ ನಮ್ಮ ಜೀವ ಏರು ಬೈಜ್ಯರೈತ ಮುಟ್ಟ ಮಾತೆರ್ಲ ಬತ್ತದು ಅವೊಂಜಿ ಕ್ಷೇತ್ರದ ಪೊರ್ಲುನು ತೂದು ಆ ಗಂಧ ಪ್ರಸಾದ ಅಂಚಿನ ತೀರ್ಥ ಪ್ರಸಾದ ಸ್ವೀಕಾರ ಮಲ್ಪಡು ಅನ್ನ ಪ್ರಸಾದನ ಸ್ವೀಕಾರ ಮಲ್ಪಡು ಈ ಒಂಜಿ ಇಂಚಿನ ಒಂಜಿ ಕ್ಷೇತ್ರ ತಿಬಾರಡು ಅತ್ರ ಈ ನಮ್ಮ ಜಿಲ್ಲೆಡು ಉಂಡುಗೆ ಪನ್ಪಿನ ಮಾತ್ರೆಗಳ ಮುಟ್ಟೋಡು ಪನ್ಪಿನ ಉದ್ದೇಶಡು ಎಂಕುಲು ಇನಿ ಈ ಒಂಜಿ ಗಲಿಗೆಡು ಮಾತೆರ್ಲ ತಿಬರಾಯನು ಬತ್ತದು ಆ ಕೊಡಮಂದಾಯನ ನೇಮದ ಪೊರ್ಲು ತೂವೋಡು ಆಡಳಿತ ಸಮಿತಿದ ಪರವಾದ ನಿಕುಲು ಇರುವೆಲ್ಲ ಕೇನೊಂಡರು ಇನಿ ಕೈರುಗುತ್ತದ ಪ್ರದ್ಯುಮ್ನ ರಾವ್ ಅಂಚನೆ ಮುಕ್ತೇಶ್ವರರಾಯನಂಚಿನ ಮಧುಕರ ಮೀನ್ರು ಆ ತಿಬಾರ್ದ ಕ್ಷೇತ್ರದ ಪ್ರತಿನಿಧಿಕಲಾದ ಬತ್ತದು ಬಾರಿ ಪೊರ್ಲುಡು ಪಟ್ಟಾಂಗನು ನಡಪಾದು ಕೊರಿಯರು ಆ ಬಾರಿ ಪೊರ್ಲುದ ಪಟ್ಟಾಂಗ ಆಣುಂದು ನಂಗೆ ದೈವ ಸಹಾಯ ಉಂಡು ಆ ಪನ್ಪಿನೇನು ಈ ಪೊರ್ತುಡು ಪಂಡೊಂದು ಓ ಗುಂಡೇರಿ ಕೊಡಂಗೆ ದೇವಜಾಲ ಬರಿಕೆ ಬಾರಗೆ ಕುഞ്ഞാಳುವೆ ಇರುವೈಲ ತಲುಕು ಪೋಯರಿಗೆ ದೇವಗಂಟೆದ ಸೊರ ಕೇಂಡಿಗೆ ಉಲಯಂಗನೊಡು ದೇವರೇ ಬಲಿ ಪಿದಯಂಗನೊಡು ಭೂತೊಲೆ ಬಲಿ ಇತ್ತಿಂಚಿ ಪೊತ್ತುಡು ಗಂಧ ಪ್ರಸಾದದೆ ತೊನ್ನಗ ಹೊಸಭೂತ ಕುಮಾರೇ ಯಾನೋರಿ ನೀರ್ನೊಟ್ಟುಗು ಬರ್ಪೆಂದು ಕೇಂಡಿಗೆನೋ ಸೊಲ್ಮೇಲ್ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.